Kapikadranna comedy Bittl season 2. This programme is sponsored by Avish builders private limited, powered by Vijay Vidyut Udyog, co sponsored by power point batteries, Lexa lightings, Nix masala. Kapikadranna comedy Bittl. ನಾಟಕ ನಮ್ಮ ರೆಡಿ ಜನ. ಅವು ಯಾನ್ಲಾಗೇನಿ ತುಲಿ ಮಾಸ್ಟರ್ ಊಲೇರು. ಏತ್ ಗಂಟೆಗೆ ಮಾರಾಯ ರಂಗಭೂಮಿ ಮಂಡಕ್ಕ ನಾಟಕ ಬಂಡ ದಾದ ಸಸಾರ ಮಾರಾಯ ಮುಕ್ಳಿಗೆ. ಏತ್ ಗಂಟೆ ಬಂದ? ಯಾನ್ ಒಂಬರೆಗೆ ಬಂತೆ, ಇಲ್ಲಿ 10 ಗಂಟೆ ಬರ್ರೆ ಬಂತೆ, ಯಾನ್ ಒಂಬರೆಗೆ ಬಂತೆ ಅವತ್ತಂದು ಇಜ್ಜಿರಂದು. ಒಂಜಿ ನರಮಾನಿತಿ ಮಾರಾಯ ಖಾಲಿ ಕೊಡ್ಸಲು. ಕಲಾವಿದರಿಗೆ ಬೋರ್ಡ್ ಅಪನಂದು ಹೆಂಗ್ ಕೊರ್ಕೊಂಡು ಮಾರಿ ಅದೇತ ನಿಖಲ್ ಈ ಬೇಗ ಇದ್ದಾನ? ಯಾನ್ ಬೇಗ ಇದೆ ಕಾಣ್ ಬೇಗ ಇದ್ದೇನೆ. ಯಾಮನ್ನ ಇದ್ದಾಂಡು. ಯಾನ್ ಮರ ತಡಿ ಟಾಮೇಟ್ ಇತ್ತು ಯಾನ್ ಇತ್ತು ಅಂತಿತ್ತು. ನಾನೇ ಅಂತೀನಿ. ಒಂದು ಚಂಡಿ ಹೊಡೆ ಜನ ಉಂಟು. ಸರಿ ಸರಿ. ಐಟ್ಲ ಬೇಗ ಬೈದೆ ಬನ್ನ ಬೈಕ್ ಅಲ್ಲ. ಅವಸ್ಥೆ ಪನ್ಪಿನಿ ಈ ಒಂಜಿ ನಾಟಕ ಒಂಜಿ ಕಲೆ ಪಂಡ ದಾದ ಅಂದ್ ಐತ ನಿಗೂಢವಾಯಿನ ಒಂಜಿ ಐತ ಶಕ್ತಿ ದಾದ ಅಂದ್ ಒಂಜಿ ನರಮಾನೆ ಗೊತ್ತಿಜ್ಜಿ ಗೊತ್ತಿತ್ತು ನಮಗ್ ಬರ್ಪುಜಾರೆ. ಖಂಡಿತ ಅಂದು ಮಾಸ್ಟರ್. ಸುರುತಾನೆ ಮರ ಮುಹೂರ್ತ ಆಂಡ್ ಮುಹೂರ್ತಗೆಲ್ಲ ಬರ್ಪುಜಾರೆ ಬಿಡಿ ಹೋಯ್ ಮಲ ಮಲ್ಲ ಆರ್ಟಿಸ್ಟ್ ಅಂದು ಬರ್ಪುನಿ ಜಕ್ಲೆಗ್ ಶೂಟಿಂಗ್ ಆಂಡ್ ಕುಡೊಂಜಿ ಆಂಡ್ ಅವು ಆಂಡ್ ಆಂಡ ಪೂರ ಬಾಕಿ ದಕ್ಕಲ್ ಪೂರ ಬರ್ಪೇರು. ಬರುತ್ತೆ. ಆಂಡ ಇನಿ ತುಲಾಗೆ ಸುರುತ್ತ ಪ್ರಾಕ್ಟೀಸ್ ಯಾನ್ ಬಂತೆ ಟೈಮ್ಗೆ ಬರೋಡು ಆ್ಯನ್ ಸೆಟ್ಟಿಂಗ್ ದಾನ್ ಲೈಟ್ ದಾನ್ ಸೌಂಡ್ ದಾನ್ ಪೂರ ಎಲ್ಲ ಬಂತೆ ಹೆಂಗೆ ಏರ್ಲ ಮಿಸ್ ಆರ ಬಲ್ಲಿಂದ ಆಂಡಲ ಬೈದೇರು ಬರಲ್ಲ 10:30 ಗಂಟೆ ಕಾಲ್ಕಂ ಪತ್ತೊಂಜಿ ಆ? ಹೌದು ಏರ್ಲ ಜೀರು. ಈ ನಾಟಕ ಶುರುವಾರ ಅನಗ ಒಂಜಿ ಪ್ರಾರ್ಥನೆ ಉಂಡು. ಅಂದು ಮಾಸ್ಟರ್. ಒಂಜಿ ದುಮ್ಮದ ನಾಟಕದ ಒಂಜಿ ಪದ ಉಂಡು ಅವು ಓ ಪದವು. ಹೌದು, ಪತ್ತಪ್ಪೆ ಜೋಕುಲು ಒಂಜಾದು ಸೇರ್ದು. ಸೊರ ಎಡ್ಡೇಜಿ ನಿನ್ನ. ಇಜ್ಜಿ ಮಾಸ್ಟರ್. ನರಕ ಪತ್ತಪ್ಪೆ ಜೋಕ್ಲೆಂಕ್ಲು ಒಂಜ ಪತ್ತಪ್ಪೆ ಜೋಕ್ಲೆಂಕ್ಲು ಒಂಜಾದು ಸೇರ್ದು ನಾಟಕ ಮಲ್ಪುವ ಒಲ್ಲೆರ ಪತ್ತಪ್ಪೆ ಜೋಕುಲು ರಡೇ ಅಪ್ಪೆ ಜೋಕುಲು ಯಾನ್ಲ ಇಲ್ಲ ಅವಸ್ಥೆ ಇಂದು ಇಂದು ನಮ್ಮ ಅವಸ್ಥೆ ನಮ್ಮ ಟೈಟಲ್ ಎಂಜಿನ. ಹೌದು ಮಾಸ್ಟರ್, ಬಯ್ಯ ಕುಲ್ಲುಗ. ಬಯ್ಯ ಕುಲ್ಲುಗ ರಾಂಗ್ ಆಂಡವು. ದಯ ಮಾಸ್ಟರ್. ಬಯ್ಯ ಕುಲ್ಲುಗ ಅಂದ್ ಯಾನ್ ಟೈಟಲ್ ಕೊರ್ನೆಟ್ ಮುಕುಲು ಬೇತೆ ಎನ್ನಿರ ಮಾರ್ರೆ. ಬಯ್ಯಾಗ ತಿನ್ನಿದ್ದೇರು ಅಲ್ಲ. ಬಯ್ಯಾಗೆ ಬತ್ತು ಕುಲ್ಲುಗ ಅಂಚೆ ಎನ್ನಿದ್ದಾರೆ ಯಾನ್ ಮಿಸ್ಟೇಕ್ ಮಲ್ತೆ ಯಾನ್. ಅನ್ನು ಇಜಿಂದ. ಯಾನ್ ಕಾಂಡೇನೆ ಕುಲ್ಲುಗ ಅಂದ್ ಬರೆತೋಡು. 7 ಗಂಟೆ ಬೈದೆ. 7 ಗಂಟೆಗೆ ಬೈದ. ಯಾನ್ ಬೈದೆ ರಪ್ಪೋದೆ ಫೋನ್ ಒಂದೊಂದು. ಪನ್ಪಿನಿ ಬೊಕ್ಕ ಮಾಸ್ಟರ್ ನಿರ್ಪೇರು. ಅಂದ್ ಇಜಿಂದ. ಮಾಸ್ಟರ್ ನಿರ್ಪೇರು ಅಂದ್ ಪಿರಾವಡು ಪನ್ಪರ್ಗೆ ನಿಕ್ಲು ಹೆಂಗ್ ಸುದ್ದಿ ಇದ್ದಿದ್ದು ಮಾತ. ಯಾನು ಅತ್ತು ಮಾತಿರ್ಲ. ಮಾತಿರ್ಲ. ಅದು ಪಾದಪ್ಪು. ಮಾಸ್ಟರ್ ನಿರ್ಪೇರು ಮಾಸ್ಟರ್ ದಾಯ ನಿರ್ಪೇರು ಒಂಜಿ ನಾಟಕ ಅವು ಎಡ್ಡೆ ಅವಡು ಜನಕ್ಲೆಗ್ ಮುಟ್ಟೋಡು. ಅಂದಪ್ಪ. ಆ ಅಭಿನಯ ಜನಕ್ಲೆಗ್ ಮುಟ್ಟೋಡು ಐಕ್ ಬೋಡಾದ ನೆರ್ಪುನ ತಂದೆ ಮಗ ಹಿಂಗ್ ಮರಲ ನೆರ್ರೆ. ದಾಯ ನಿರ್ಪರ್ ಮಾಸ್ಟರ್ ಅಂಚೇರು. ಅಂದಮೆ ಇಜ್ಜಿ ಇರ್ ನೆರ್ನೆ ಟೈಮ್ ಕಲಾವಿದರ ಅದು ಉಲ್ಲ ಎಂಗುಲು ಅವು. ಅವು ನೆನಪುದಿಲ್ಲ. ಅವು ಯಾಪಲ. ಯಾಪಲ. ಅಂದಿದ್ದವು ಐದಲ್ಲ ಬಾತ್ ಅಲ್ಲಿ. ಏರು ಅಲ್ಲಿ ಆಯ್ತು ಮುನ್ನೆ. ಸೆಟ್ಟಿಂಗ್. ಸೆಟ್ಟಿಂಗ್. ನಮಸ್ಕಾರ ಬೇಗ ಹೊತ್ತಾತ ಕುಲ್ಲು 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 ದಾನಿ ಲೇಟ್ ದಾದೆ. ಬರ್ರ ಬೇಗ ಬಿದರ್ದೆ ಮಾಸ್ಟರ್ ಬನ್ನಾಗ ಗಾಡಿ ಆಗ ಬೈಕ್ ಆಗ. ಬೈಕ್ ಅಲ್ಲ ನಿನ್ನಲ್ಲ ಬೈಕ್. ಎನ್ನಲ್ಲ ಬೈಕ್ ಅಲ್ಲ. ಅದನ್ನ ಸಮಯ ಸರಿ ಇಜ್ಜಾತ್ ಬೈಕ್. ಪಕ್ಕ ಇಂದ ಇಂಚ ಮಲ್ಪುನಾಗ ಬೆಚ್ಚ ಆವಿನ ಬೆಚ್ಚ ಆವಂದಿನ ಆಗ ಅವು. ಬೊಕ ಇಂಚ ಇಜಿನ್ನತ್ತ ಬೊಕ. ಬೊಕ ಪಿರವಡುಕುಲೊಂದು ಸ್ಟೇಜ್ ನಾಟಕ ಪಿರವಡುಕುಲೊಂದು ಗುಂಪು ಗುಂಪಾದ ನೆರ್ಪರಿಗೆ ಅಂದ. ಏರ್ಪಂಡಿ ಮಾಸ್ಟರ್ ಇಜ್ಜಪ್ಪ. ಈಯ ಬಂದಿನ ಎಂಕ್. ಯಾ ಪೋ ಜೆಪ್ಪುನು ಎನ್ನ ಬೇಲಾಯ್ ಬೊಕ ಯಾನ್ ಪಾತೆ ಜೆಪ್ಪು ಬೊಕ ಪಿರಡ ಮತ್ತೆ ಪಾತೆ ಅಂದು ಪೇರು ಯಾನ್ ಅವ್ಲ ಪ್ರಾಕ್ಟೀಸ್ ಅನ್ನೆ ಅನ್ಪ ಅಕ್ಲ ಅಕ್ಲ ಪಾತೆ ಬೊಕ ಯಾನ್ ಪೂರ ಅಪ್ಪ ಪಾಸ್ ಆನಗ ಅಪ್ಪ ಉಂಟು. ಉಂತವೇರು ಶುಚಿ ದೆತ್ತಿಲೆಕ. ಶುಚಿ ದೆತ್ತಿಲೆಕ. ಪಂಡ ಈ ಎಂಡ ಪನ್ಪ. ಅಂದ್. ತೂಲ ಅವಸ್ಥೆ ತೂಲ ಪನ್ಪಿ ತೂಕ ಅವೆಲ್ಲ ನಿಕಲ್ನ ನಿನ್ನ ಬ್ರೆಡ್ ಅನುಯಾಯಿಲು ಲೈಟ್ the light ದಾಡ ಪಂತೆ ನಾವು ಸ್ಪಾಟ್ ಏತು ಬೋಡು ಅಯ್ ನೆತ್ತಿಗೆ ಪಾಡ್ವಿ ಮುಲ್ ಕಂಚಿದ್ ಹೋಗು. ಅಂದ್ ಮಾಸ್ಟ್ರೆ. ಆಯನ ಸ್ಪಾಟ್ ನಾಡು ನಿಂಕುಲ್ ಮಂಡೆ ಬತ್ತೊಂದು ಫೋಡು ಅಂಚಿ ಇಂಚಿ. ಸ್ಪಾಟ್ ನೆಡೆ ಪಾಸ್ ಆಪು ನಾವು ಬೇಜಾನ್. ಇತ್ತೆ ಬಲ ಬೇಗ ಬಲ ಏತು ಸ್ಪಾಟ್ ಬೋರ್ಡು ಏತು ಒಂದು ಸೋರ್ಸಸ್ ಬೋರ್ಡ್ ಲೈಟ್ the ಪೂರ ಆಯನ ಬರೆದು ಕೊರ್ಪೆ ಬರೆದು ಕೊನೋಡು ಬಂತೆ ಆಯ್ಚಿ. ಪಿದರ್ದೆಗೆ ಕಡೆ ಪಿದರ್ದೆಗೆ. ಕೇಂದ್ರ ಪನ್ಪೆ ಯಾನು ಸಜಿಪದ ನಾಲ ಪನ್ಪೆ ಯಾನು ನಂದನೇಶ್ವರ ದೇವಸ್ಥಾನ ಪೋಯೆ ಬೊಕ್ಕ ಪ್ರಸಾದಗಂತ ಪಾಡುವೆ ಇಂಕ್ ಬೊಕ್ಕ ಯಾನು ದಮ್ ಮುಟ್ಟಿ ಆಯನ ಅವು ಬುದ್ಧಿ ಉಂಡು ಆಯ್ತ. ಪ್ರಸಾದ ಕೊರ್ಪುನ ಬಾರಿ. ಪ್ರಸಾದ ಕೊರ್ಪುನ ಬಾರಿ ಪಾತೆರಂದಿ ಲೆಕ್ಕ ದೈವದ ಐತನಕ ಪ್ರಸಾದ ಮಾತ ಕೊರ್ತು ಕೊರ್ಪಿನಿ ಬೊಕ್ಕ ಅಗೇಲ್ದ ಒಂದು ಕೋರಿಗನಪಿನಿ. ಅಂದನ್ನು. ನೆರಂದಿ ಲೆಕ್ಕ ಲೇಟ್ ಆಣ ಮಾತ್ರ ಅವು ಆಯ್ ಮೇ ರಾಜೇಶ್ ಅಲ್ಲಿ ಅಲ್ಲ ಬರಂದಿಲ್ಲ. Sound sound they. Sound they ಬರಂದಿಲ್ಲ. ಬಕ್ಕ ಅವನು ಪಿಂಟಾದ ಪಿಂಟಾದ ಬಕ್ಕ ಯಾನಿಂಚ ತೂನಾಗ ಮಂಡ್ಯದಿದ್ದು చెప్పು ಬಕ್ಕ. ಅಡಿಗೆ ಬೊಕ್ಕ ವಿಷಯ. ಇತ್ತ ಎಕ್ಕೋ ಐಕ್ ನೆಟ್ ಪಾಕ ಎಕ್ಕೋ ಕೊರ್ರೆ ಬಕ್ಕ ದೈವದ ಅಂದು ಆಯರುಂಡು ನುಡಿ ಆಯರುಂಡು. ನುಡಿ ಆಯರುಂಡು. ಅದೇ ಮಾಸ್ಟರ್. ಅಪ್ಪ ಪೂರ ಉಲಾಯಿಲ ಮೈಕ್ ಬೋಡಿ ಅನ್ ಪಂತೆ ಒಂಜಿ ನಾಟಕ ಬಂಡ ಕುಸಲತ್ నేను ಬರೇರ ಏತ್ ಮಂಡೆ ಖರ್ಚು ಮಲ್ಪೊಡು ಏತ್ ಆಳು ಮಲ್ಪೊಡು ನಿಕ್ಲೆ ಗೊತ್ತುಂಡ ಮುನ್ನ ನಿಕ್ ಏರ್ ಮುನ್ನೆ ಬುದರ್ದು ಈ ಮುನ್ನೆನಾ ಅಂದ ಅಂದೆ ಬೊಕ್ಕ ಬರ ಮಾಸ್ಟರ್ ನೆರ್ಪೇರು ಮಾಸ್ಟರ್ ನೆರ್ಪೇರು ಅವ್ವ ದಯ ನೆರ್ಪೇರು ಮಾಸ್ಟರ್ ನಮ್ಮ ನೆರ್ನೆಟಿನಿ ಕಲಾವಿದ ಅದು ಉಲ್ಲ ನಮ್ಮ ಅವೇನು ಕಲ್ಪೊಡು ಒಟ್ಟಾರೆ ನೆರ್ಪೇರು ನೆರ್ಪೇರು ಬಾಯಿ ಬರ್ಲೆ ಪಣಂದವರಪ್ಪ ನೆತ್ತು ದಯ ನೆರ್ಪುನಿಯ ನೆರ್ದಿನ ನಿಕುಲಿಂಚ ಕಲಾವಿದರ ನಮ್ಮ ಉಪ್ಪೇರ ನಮ್ಮಲು ಅವೇನು ಕಲ್ಪು ಮಾಸ್ಟರ್ ನೆರ್ಪೇರು ಬಂಡ ನೆರ್ಪುಂದೆ ಮಾಸ್ಟರ್ ಐಕ್ ನಮ್ಮ ಎಡ್ಡೆ ಗತ್ತ ನಮ್ಮ ನಾಲ್ ಜನ ತೋಚು ಮಾಸ್ಟರ್ ನೆರ್ನೆಟ್ ನಮ್ಮ ನಾಲ್ ಜನಕ್ಕೆ ತೋಚು ಅವೇನು ನೆಲೆಪು ನೆರ್ಪೇರು ನೆರ್ಪೇರು ಒಟ್ಟಾರೆ ಜನ. ಇತ್ತೈತೆ ನಾಟಕ ಮಾತ್ರ ಡೈರೆಕ್ಷನ್ ಕೊರ್ಪಾಗೈತೆ. ಉಯಿರ್ನ ಪುರುಸದು ಸಿದ್ಧಘಟ್ಟದ ಅಂಚಿಪುರ ಹಿಂಗೆ ನೆರ್ನಾಗ ಅಂದಾಜಾನಿ ಅವು ಎನ್ನನಿ ಕಾಪಿ. ಚಾ ಏನು ಏನು ಬೈದರ ಮೊಲು ನಿನ್ನ ಚಾ ಬತ್ತಿಲ್ಲ ಕಣ್ಣಿಗೆ ಚಾ ಮಾರ. ಅತ್ತೆ ರೆಡಿ ಅವರತ್ತೆ ಅಕ್ಕ ಬಂದಾಗ. ಎಂಚಿನ ಅಗಿಲ್ ಬಲಸುನಿ. ಬತ್ತಿ ಕೇನ್ನೆ ಚಾ ಫಸ್ಟ್. ಚೌಲಿ ಹಣ್ಣು ಬಕ್ಕ ಕೂಡ ನಿನ್ನ ಕುಡಗನೇರ ಅನ್ಪಿಜ ಐಕೇರ್ ಕೊರ್ಪುನಿ. ಚಾ ಫಸ್ಟ್ ಕೇನ್ನಕಲ್ ಬತ್ತಿ ಚಾನೆ. ನೀರ್ ದೋಸೆ ಉಂಡ ಉಂಡಾನು ದಾದ ತಿಂದಾನು ತಿಂದ ಯಾರು ಮನ್ಪುನ. ಏನಲ್ಲ ಮೇನ ಸಂಕಷ್ಟ ಹೇಗ್ಲುಂಡಿಯ ಕಲಾವಿದರು ಅಂಬಡೆ ಉಂದು ಅದು ಅಂಬಡೆ ಮೇ ಕೊರ್ಪಿನ ಅಂಬಡೆ. ಅಬಿರ ಫುಂಟು ಉದುಪುನಿ ಎನ್ನ ಜಪ ಎಣ್ಣೆ ಜಪ್ಪುಂಡು ಹೋಟೆಲ್ ದರೆ ಪಾಂಡ್ರೆ ಒರಿಂಡ ಅಂಬಡೆನು ಸೀಂಕ್ರಿಡ್ ತುರಿದುಲ ಕೊನು ಗೊಂಬು ಕೊನೆಲ್ಲ ನೆನಪು ಹಾಪುಂಡು. ಈ ಅವಸ್ಥೆ ಕೇಂಡ ಪಂತನ ಅದೇ ಮಾಸ್ಟರ್ ಏರು ಅಲ್ಲೇ ಲೈಟ್ ರಮಣಂದೆ ಅಲ್ಲಿ ರೋಟಿ ಬಡಂದಿ ಬರುಂದಿಲ್ಲ ಬಲ ರಮಣಂದ ಬಲ. ನಮಸ್ಕಾರ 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 ದಾಯಕ ನಮಸ್ಕಾರ. ಎಲ್ಲೇನು ಬೈದಲ್ಲ ಪತ್ತೊಂಜಿ ಕಾಲು ಗಂಟೆ ಮಾರೆ ಯಾನ್ ನಿನ್ನ ಬೇಗ ಬರೇ ಅಂತಿಂದ ಬೊಕ್ಕ ಪ್ರಾಕ್ಟೀಸ್ ಆ ಪಾತ್ರಗಳು ಪೂರ ಪಟ್ಟನಾಗ ಅವು ನಿಖಲ್ ನಟ್ಟು ಬತ್ತನ ಉಪದ್ರ ಆಪಣಂದು ಬೇಗ ಬರೇ ಅಂತೀನಿ. ನಾನು ಮ್ಯಾನ್ ರಾಜೇಶ್ ಈ ಇತ್ತೆ ಬರ್ಪುನ ಹೆಂಗ ದೂರ ಹೊಡೆದು ಬರೋಣ ಸೈಟ್ ಹೊಡೆದು ಬಣ್ಣಾಗ ಪರಂಗಿ ಹೊಡೆದು ಸ್ವಲ್ಪ ಬೈಕ್ ಅಲ್ಲ ನಿನ್ನಲ್ಲ ಬೈಕ್ ಅಲ್ಲ ಏನ ತುಂಬೇಡ ಅಲ್ಲ ನಿನ್ನಲ್ಲ ಬೈಕ್ ಅಲ್ಲ ನಿನ್ನಲ್ಲ ಬೈಕ್ ಅಲ್ಲ ನಿಖಲ ಆಯುಧ ಪೂಜೆ ಮಲ್ ಪೂಜಾರ ಮೂಜಿ ಲಿಂಬೆ ಪುಲಿ ಮಾರ ತಡಿಕೆ ದೀಲಿ ಚಕ್ರ ತಡಿಕೆ ಪಕ್ಕದಾನೆ ನಿಕ್ಕಲ್ನೇ ಬೈಕ್ ದಾನೆ ಹಾಳಾಪಿ ಒಂಜಿ ಸುಳ್ಳು ಬನ್ನೋಡು ಬೇತೆ ಬೇತೆ ಸುಳ್ಳು ಬನ್ನೋಡು ಫೋನ್ ಮಲ್ತಕ್ಕೆ ನೋಡು ಈದಾದ ಬನ್ಪ ಬೈಕ್ ಹಾಳನ್ ಬಣ್ಣ ಈದಾದ ಯಾನ್ ಬೂರಿ ಅಂದ್ ಬನ್ನೋಡು ಒಲ್ಲ ಪಂಡವು ಹೆಂಗ್ ಗೊತ್ತಾಪ ಜಾತ ನಿಕ್ಕಲ್ನ ಮೂಜಂತ ಬೈಕ್ಲ ಸಾರಿ ಉಂಡು ಹೆಂಗ್ ಗೊತ್ತುಂಡು ಮಲ್ಲ ಡೈರೆಕ್ಟ್ ಲೆಕ್ಕ ಪಾತಿರ್ಬೇತ ಮೇಲೆ ಸುಳ್ಳೆ ಬಂತೀನಿ ಗೊತ್ತಾಯ್ಜಾ ಆಡ ಬೈಕ್ ಇಜ್ಜಿ I bus ಬರ್ಪಿನಿ I ಎಂಡ್ rice ಅದೀನಿ ಭಕ್ತಿದಿಲೆ ಭಕ್ತಿದಿಲ್ಲ ಅವನು ಆ ಸರಸ್ವತಿ ನಂಗೆ ಶಕ್ತಿ ಕೊಡ್ತಾವ. ನಿಯತ್ತಿಡ್ಬೋದು ರಂಗಭೂಮಿ ಬಣ್ಣ ನಿಯತ್ತು ನಿಯತ್ತು ಭಕ್ತಿ ಹಿಡಿತಲ್ಲ ಏತ್ತು ಸಮಯ ಮುಟ್ಟಲ್ಲ ಆರೋಗ್ಯ ಎಲ್ಲ ಕೊರ್ಪಲಪ್ಪೆ ನಮ್ಮನ್ನು ರಕ್ಷಣೆ ಮಾಡ್ತಾರೆ ನೆನಪುದಿಲ್ಲ ಪಿರೋಡ್ ಪಾತಿರೋ ಇಜ್ಜಾತ ಎದುರು ಅವಳು ಎದುರುಗಳೊಂದಲ್ಲ ಮುಜ್ಜನ ಪಾತಿರೋ ಅವರು ತೂತೆ ಗುರುಡ ಬಣ್ಣದ ಉಂಜ ಡಿಸ್ಕಷನ್ ನಿಕ್ಲ ಪಾತ್ರದ ಬಗ್ಗೆ ಬಗ್ಗೆ ಎನ್ನ ಬಗ್ಗೆ ಅದಲ್ಲ ಅಂದ್ರೆ ಬೇರೆ ತೋಚ್ಪವ್ರು ಅವರು ಅರೆ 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 ಸೈಡ್ ಬಿಡಿ ಬರೆದು notes I note ಮಲ್ಪು ಓಲೋ ಲೈಟ್ ಮೂಜಿ ಸ್ಪಾ ಆಜಿ ಸ್ಪಾಟ್ ಬೋರ್ಡ್ ಈ ಸರ್ತಿ ಸೋರ್ಸಸ್ ರಡ್ಡು ಬೋರ್ಡ್ ಆಮೇಡ್ದು ಲೈಟ್ ಬರೋಡು ಪುಲ್ಯ ಎರಡು ಪುಲ್ಯ ಅನ್ನಾಗ ಆಮೇಡ್ದು ಸೂರ್ಯ ಉದಯ ಅನ್ನಾಗ ಅಲ್ತಿರ್ದು ಲೈಟ್ ಸ್ಟೇಜಿಗೆ ಬರೋಡು. ಸೂರ್ಯ ಸೂರ್ಯನ ಕನಕ ಅವು ಹೆಚ್ಚ ಖರ್ಚಿಜ್ಜಾಯ್ಕೆ ಲೈಟ್ ಬಲ್ಲಬಾರ್ದು ಹೋಯ್ತಲ್ಲ ಸೂರ್ಯ ಲೈಟ್ ಸೂರ್ಯ ಸೂರ್ಯ ತೋಚ್ light light source ಬತ್ತ ನಾನು ಮಾರೆ ಒಂಜಿ ಪಾರ್ ಪಾರ್ ಬಡಗ ಮಾಸ್ಟರ್ ಪಾರ್ ಬಗ ಪಾರ್ ಓಡಲ್ಲ ಸೂರ್ಯ ಬದಲ ಒಂಜಿ ಪಾರ್ ಒಂಜಿ ಪಾರ್ಡ್ ಬುಡಿಯ ಲೈಟ್ ಈತ ಲೈಟ್ the ಎನಿಕ ಆತ ಗೊತ್ತಾಪ್ಜ ಸಾನೋಗ ಸಾನೋಗ ಮುಗುಲಿಗುಳ್ಳಲ್ಲ ಬೊಕ್ಕ ಈ ಅಂಗಿದೆ ಎತ್ತದ ಪೂಜಾ ಲೈಟ್ ಸಾನೋಗ ಇಂಚಿನ ಬೋಡು ದಾಲ ಲೈಟ್ ಬೊಟ್ಟು ಸಾನೋಗು ಉಲೈ ಸಾನದ ಉಲೈ ಕತ್ತಲೆ ಏಪಲ ದೈವ ಮಾತ್ರ ತೋಜುನು ದೀಪದ ಕಡ್ಸಲೆ ತೋಜುನು ಆತೆ ಸರಿ ಒಂಜಿ ಕೆಂಪುದೊಂದು ಲೈಟ್ ಪಾಡುದು ಮಾಸ್ಟರ್ ಪಾಡ್ಲಿ ಗಡಂಗ ಎಡ್ಡ ತೋಜುನು ಮಾಸ್ಟರ್ ನಿಕ್ಕ ಅದಿತಿ ಪ್ರಸಂಗ ದಾಯಕ ಮಾರೆ ಮಾಸ್ ಒನ್ ಪಿಜಾರೆ ಬೋಡ್ತು ನೀನು ಈ ನಿಂಡಿ ನಡ ಮಾತು ಮಾತ ಮಲ್ಪನ ಪೋಚಿ ಈ ಕಂಪ್ಲೀಟ್ ಡೈರೆಕ್ಟರ್ ಆತ ಜೈ ಅವು ಸಿದ್ಧಘಟ್ಟದ ಜೋಕ್ಲೆ ಮಾತ್ರ ಅವ ಇಂಚಿಗೆ ಬೈಟಿಯ ಹ್ಮ್ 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 ಅವ್ಯಾರು ಅವೇ ಅಲ್ಲೇ ನಮ್ಮ ಬೇರೆ ಓ ರಂಗ ಭೀಷ್ಮಿ ಭೀಷ್ಮಿ 55 ವರ್ಷ ಹಣ ರಂಗಭೂಮಿ ಆರು ಬರ್ಪಿ ನಿತ್ತೆ ಅರೆಗೊಂಜಿ ಅರೆಗೊಂಜಿ ರಿಯಾಯಿತಿ ಉಂಡು ಪ್ರಾಯದಾರ ಬಲೆ ಬಲೆ ಭೀಷ್ಮರೇ ಬಲೆ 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 ನಮಸ್ಕಾರ ನಮಸ್ತೆ ಬಲೆ ಬಲೆ ನಮಸ್ತೆ ನಮಸ್ತೆ ಅರ್ನೊಟ್ಟಿಗೂ ಅಭಿನಯ ಮಲ್ಪುಣ ನಮ್ಮ ಯೋಗವು ಅವು ನಿಜ. 55 ವರ್ಷದ ಕಲಾ ಸೇವೆ ಅಪಗ ಇಂಕ್ ಪುನರ್ಜನ್ಮದ ಪಗ ತಿಗಿದಿನಾರು. ಪುನರ್ಜನ್ಮ ಅಪಗಿರೆಗಾನು ಈ ಜನ್ಮ ಗಾವು ಪುನರ್ಜನ್ಮ ನಾಟಕ ಸುರೇಶ್. ಆ ನಾಟಕ ಒಂಜಿ ಡಾಕ್ಟರ್ನ ಪಾತ್ರ ತೂಯಿನ್ಯಾನ ಅವಳ ಎಕ್ಸಿಬಿಷನ್ ಮಲ್ದಿ ನೀರು ಅಂದ ನೆನಪುಂಡ ಲಕ್ಷ್ಮಣ್ ಮಲ್ಲೂರು ಮತ್ತ ಅಂತ ಈರ್ ತೂತಾರಂದು ಗೊತ್ತಿಜ್ಜಂಡು ನಾಟಕ ಯಾನ್ ಬಿನ್ ಬೈದನ್ ಗೊತ್ತ ನೀರು ನರೋಸ ಯಾನ್ ಬೈಚಿ ಅಂಡ ನಾಟಕ ಖುಷಿ ಆದ್ ಪುನರ್ಜನ್ಮ ಎಡ್ಡೆ ನಾಟಕ ರಾಧಾಕೃಷ್ಣ ಅಂದ ಎಡ್ಡೆ ನಾಟಕ ಐಟ್ ಆ ಪಾತ್ರ ತೂದು ಯಾನ್ ಸೆಲೆಕ್ಟ್ ಮಾಡ್ತೀನಿ ಬೊಕ್ಕ ಬೊಕ್ಕ ಗಂಟೆ ತಾನು ಬತ್ತಿನ ಗಂಟೆ ತಾಣ ಚಾಪರ್ಕಾಗೆ ಬೈದ ಗಂಟೆ ತಾಣ ಗಂಟೆ ತಾನು ಬೊಕ್ಕ ಬೊಕ್ಕ ಈರ್ದೂರ ಅಂದ್ ಐಟ್ ಮತ್ತೆ ಬೊಕ್ಕ ಉದ್ದಗ್ ಬತ್ತೀನಿ ಬೊಕ್ಕ ಒಂಜಿ ನಡುಟೋರ ಗಲ್ಫ್ ಬರತ್ತ ಒಂಜಿ 10 ವರ್ಷ ಅವನಕ್ಕೆ ಪತ್ತದು ಪೋಯ್ತು ಅದು ಪತ್ತದತ್ತು 10 ವರ್ಷ ಪೋಯಿ 10 ವರ್ಷ ಪೋಯ್ತು ಪತ್ತದು ಪೋಯಿನ ಪತ್ತದ 10 ವರ್ಷ ಬೆಂದದ ಬೊಕ್ಕ ಅಲ್ತರದು ಕೂಡ ಫೋನ್ ಯಾನ್ ಬೈದೆ ಕೂಡ ಬರೋಡ ಬಣ್ಣ ರಂಗಭೂಮಿ ಒಯ್ಪುಂಡು ಜೀವ ಅಡೆಗೆ ಒಯ್ಪುಂಡು ನಮ್ಮ ಕಲೆ ಬಂಪಿನ ಅಂತ ಅವು ನಮ್ಮ ವಾ ಅಮೇರಿಕಾ ಲಂಡನ್ ಪೋಂಡಲ ಆ ರಂಗಭೂಮಿ ಆ ರಂಗ ಚಟುವಟಿಕೆ ನಮ್ಮನ್ನು ಒಯ್ಪುಂಡು ಅಂತ ಯಾನ ಮಲಮಲ್ಲ ಬೇಲೆ ಮೋದಿತ್ತೆ ಎಡ್ಡೆ ಸಂಬಳದ ಬೇಲೆ ಅಣ್ಣ ರಂಗಭೂಮಿ ಒಯ್ತದೆ ಇಡಕಂತ ಅವೇ ನಮ್ಮನೆ ಅವಲೈತದೆ 50,000 ಸಂಬಳ ಬರ್ತದೆ ಅಂಡ ಈ ಸುಖ ಓಲ್ಲ ತಿಕ್ಕ ಖಂಡಿತ ತಿಕ್ಕುಚಿ ಬಾರ್ ಲೇಟ್ ಬರ್ತಾರತೆ ಯಾರು ಒಂಜಿ ಚೂರು ಬಂದಾಗ ಲೇಟ್ ಪಂಡ ಅಲ್ಲೇ ಧ್ಯಾನ ಮೆಕ್ಕಡ ಪನ್ಪಿನಿ ಆರು ಪ್ರಾಯದಾರ ಅರೆ ಕೊಂಚೂರು ರಿಯಾತಿ ಉಪ್ಪಾಡು ಪಾಪ ಅರೆಗೆ ಮೀಯರ್ಲ 2 ಜನ ಬೋಡು ಹೌದು ನೀರ್ ಮೈ ಪೆರ ಮತ್ತೆ ಅವು ಯಾನು ವರಿಯೇ ಪ್ಯಾಂಟ್ ಅಂಗಿ ಬಾಟ್ರೆ ಪೂರ ಒಂಜಿ ಜನ ಬೋಡು ಇಜಿಂದ ಮಾಲ್ ಉಂಡು ಮೇ ಮಾಲ್ ಉಂಡು ಇಜ್ಜಿ ದೇವು ಅವು ಇಜ್ಜಿ ಯಾನು ವರಿಯೇ ಒಂತೆ 2-3 ಜನ ಬೇರೆ ದೆಕ್ಕುವರೆಗೆ ಬೇರೆ ಹೊರವರ ದೆಕ್ಕರೆಗೆ ಅನ್ ಜೋಕುಲ್ಡ ಪನ್ಪೆರ್ ಪುಲ್ಯಲ್ಲೆಡ ಹೊರವರ ಬರ್ಪೆರ ಅಂತ ಅವು ಆರೋಗ್ಯ ದೃಷ್ಟಿದ ಬಣ್ಣ ಈ ರಂಗೋಡು ಕಲಾ ಸೇವೆ ಮಲ್ತಿನೆಟ್ರೆ ಆ ಸಂಪೂರ್ಣ ಆರೋಗ್ಯ ಟಚ್ ವುಡ್ ದೇವರಿನ ಅಂಚಿನ ಮಲ್ತ ಬಾರಿ ಇಂಚೊಪ್ಪಗು ಬಾರಿ ರೈಸ್ ಇರಾರು ಒಂಜಿ ಇತ್ತೆ ಬಾರಿ ಅರ್ನ ರಡ್ಡು ಪಾತ್ರ ಬಾರಿ ಯಾರೇನು ಎತ್ತರ ಕೊಂಡು ನಮಸ್ಕಾರ ಮಾಸ್ಟರ್ ಬೊಕ್ಕ ಕೊಡೊಂಜಿ ಬಾಯ್ ಬರಂದಿನ ಮಲ್ತೀರ ಬಾರಿ ಐಡ್ ಬೊಕ್ಕ ಅಂತೆ ಯಾರೇಗಂತೆ ಅಂದು ಬರ್ತದೆ ಉದಾರು ಉದಾರು ಮತ್ತಂತೆ ಉಲೈ ಮತ್ತಂತೆ ವೇದಿಕೆದ ಉಲೈ ಮತ್ತಂತೆ ಏತುಂಡು ಬೇ ಡ್ಯಾನ್ಸ್ ಮಾತ ಐದು ಬೊಕ್ಕ ಬರ್ತೀನಿ ಇಚ್ಚೋಡು ಯಾನು ಇಜ್ಜಿ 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 ಅವ ಎಂಕಲ್ನ ಒಟ್ಟು ಇರ್ನೊಟ್ಟು ಗುಪ್ಪನ ಎಂಕಲ್ನ ಒಂಜಿ ಒಂಜಿ ಪುಣ್ಯ ಎಂಕಲ್ ಎನ್ನುವ ಕಲೆ ಪಂಡ ಅಂಚಿನ ಅಹಂಕಾರ ಬರಲ್ಲ ಬರಲಿ ಖಂಡಿತ ಬರಲಿ ಒಂಜಿ ಏಲೆ ಕೊಪ್ಪೋಡು ಒಂಜಿ ಕಲಾವಿದೆ ಬನ್ನಗ ಇಂಚೆತ್ತೆ ರಂಗಭೂಮಿಗೆ ಕಡೆ ಮುಟ್ಟಲ ಅಂಚಿನ ಉಪ್ಪು ಉಂತು ದಿನ ನೀರ್ದ ಲೆಕ್ಕ ಆಗ ಅದಪ್ಪು ಬರ್ರೆ ಬಲ್ಲಿ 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 ಯಾನೋರಿ ಕಲಾವಿದೆ ಯಾನ್ ಇಜ್ಜಿನ ನಾಟಕ ಇಜ್ಜಿ ಇಂಚಿನ ಅಹಂಕಾರ ವಾ ಕಲಾವಿದಾಗಲ ಬರ್ರೆ ಬಲ್ಲಿ ಬತ್ತಂಡವು ಅಂತ್ಯ ಆಯನ ಅಂತ್ಯ ಕೇಳ ಯಾನು నీకు బడా ಪುಣ ಪರ್ದ್ವಲ್ಲ ಅಲ್ತೆ ಪೂ ಬರ್ಚಿ ಇಲ್ಲಿ ಬರೋಚಿ ಬರಾಡಿಯ ಮಾತಾ ಕಾಲಿಂಡು ಮಾರೆ ಚಾರ್ ಮನ್ನ ಚಾ ಆಯ್ ಚಾ ಬರ್ರೆ ಬೈದಿಲ್ಲ ಕಣೆ ಹೋಟೆಲ್ ಬೈದಿನಿ ಚಾ ಕನ್ನಡ ಚಾ ಕನ್ನಡ ಚಾ ಕನ್ನಡ ಚಾ ಕನ್ನಡ ಯಾನು ಬನ್ನಗ ಯಾನ್ ಬನ್ನಗ ಒಂಚೂರು ಪೊರ್ತಾಣ ನಿಕ್ಲು ಈಜಿ ಇಲ್ಲಡೆ ಬ್ರಹ್ಮ ಕಲಶದಕ್ಕಲು ಬರ್ತೇರು ಇಲ್ಲ ಇಲ್ಲ ಲಾಭಣ ಬ್ರಹ್ಮ ಕಲಶ ಈಜಿ ಇನ್ವಿಟೇಷನ್ ಎಂಕು ಕೊರಿಯರ್ ಕೊರ್ರೆ ಬೈದಿನ ಗೌರವ ಕೊರಿಯರ್ ಅಂಚೆ ಬತ್ತೇರು ಅಂಚೆ ಕಡೆ ಪಾತಿರ್ದು ಒಂತೆ ಪೊರ್ತಾಣ ಅಂಚೆ ಪಾತಿರ್ ಪಿದಾಡ್ರೆ ಪಿದಾಡ್ದೆ ಯಾನು ಇಲ್ಲಡೆ ಯಾನ್ ಪೋದು ಬೈಕ್ ಪತ್ತುವೆ ಯಾನು ಬೈಕ್ ಬೈಕ್ ಎನ್ನ ಬೈಕ್ ಹಾಳು ಏಪಲಾಪು ಜಂಚ ನಾಲ್ ಬೈಕ್ ನಾಲ್ ಬೈಕ್ಗಳ ಒಂಜಿ ಬ್ರಹ್ಮಕಲಶ ಮಲ್ಪುನೆಟ್ಟೆ ಎಂಚಿನ ವಾ ಸೋಲಿ ಅಂದು ಅಂದು ಅಲ್ಲ ಮೂಜಂತಲ್ಲ ಬೈಕ್ ಬೈಕೇನಾ ಬೈಕ್ ಮೇನ ತುಂಬೆಡ ಏನ ಪಾಣೆ ಎರಡು ಮೇನ ಓಲ ಗೊತ್ತಿ ಎನ್ನ ಇಲ್ಲಡೆ ಅನ್ ದೆಪ್ಪುನಗನೆ ಅಂಚ ಬಂದ ಸುಳ್ಳು ಪನೋಡು ಗೊತ್ತಾಗಲ್ಲ ಏರ್ಲ ಓವು ಅತ್ತು ಸರಿ ಬ್ರಹ್ಮಕಲಶದಕ್ಕಲ ಅಂದ ಅಂದ ಬ್ರಹ್ಮಕಲಶದಕ್ಕಲು ನಾಟಕ ನಮ್ಮ ಅವು ಬರ್ತಾ ಇನ್ನು ಅರ್ಧ ಗಂಟೆ ಲೇಟ್ ಅವೇ ಮಲ್ಲೇಜಿ ಒಂದು ಗಂಟೆ ಲೇಟ್ ಆದ ನಾಟಕ ನಮ್ಮ ನಮ್ಮ ನಾಟಕನೇ ಮಲ್ಪರೆ ಅಂದ ಅವು ಡಿಸ್ಕಷನ್ ಬರ್ತಾ ರೇಟ್ ಬಂಡಾರ ರೇಟ್ ಪಂಡ್ಯಾನ ಬೊಕ್ಕ ಕೇಂದ್ರ ಪಂಪ ಪಂಡೆ ಪಂಡ ಕುಡ್ಲಾಡು ಒಂಜಿ ರೇಟ್ ಅಂತ ದೂರ ಆಗುವಂತೆ ನಂಗೆ ಟ್ರಾನ್ಸ್ಪೋರ್ಟೇಷನ್ ಕುಶಲ ಅಂದ್ ಆಯ್ತು ಕೇಂದ್ರ ಸುಲಭ ಎಂಕ್ ಇತ್ತು ಹೆಚ್ಚು ಎಂಕ್ 250 ಜಾಸ್ತಿ ಮನ್ಪುಲೆ 100 ಜಾಸ್ತಿ ಮನ್ಪುಲೆ ಬಂಗೈತಿ ನಕ್ಲು ಅಂತೆ ಕೇನ್ವೇರು ಕೇನ್ವೇರು ಅವರವ್ರು ಮಸ್ತ್ ಅವು ಇಂಜು ಅಂತೆ ಆಸೆ ಪುಣ ಅಂತ ಇಂಚದ ಬಂದ ದಾಯ ಬಂದ ಕೊರ್ಜಿನ ಬಾಯಿ ಕೊಡ್ದಕ್ಕೆ ಏನು ಮಂಚೆ ದಿನದಲ್ಲೇ ಜಿಡ ಅಂದತ್ತು ಒಂಜಿ ಒಂಜಿ ಆಸೆ ಇದು ವರ್ಷ ಉಪ್ಪುನಾಗ ಒಂಜಿ ಚೂರು ಅಂದ ಕರೆಕ್ಟ್ ಅಂತೆ ಉಲ್ಲಾಸ ಉಲ್ಲಾಸ ಸರಿ. ನನ್ನ ಹಾಡ ಉಲ್ಲಾಸ ಅಜ್ಜ ಮೂಲು ಐನು ಕೊರ್ಸುಗು ಉಲ್ಲಾಸ ಅಜ್ಜಿ ಐನಾಜಿ ಕೊರ್ಸುಗು ಉಲ್ಲಾಸನೇ. ಆ ಕೇನ್ನಾಗ ಇನ್ನೊಂದು ಜಾಸ್ತಿ ಮುನ್ನೊಂದು ಜಾಸ್ತಿ ಮಾಡ್ಬೇಕು, ಕೇನ್ನಾಗ ಈ ಉಲ್ಲಾಸ ಬರೋದು ಅವು ಅವು ಬರೋಡಂತೆ ಟೈಮ್ ಅವಳು ವ್ಯಾಂಡ್ ಕಾಪುನು ಅವು ಬೆಗರ್ನು ಅಂದ ಅಂದ ದೇವರೇ ದೇವರೇ ಮಾಸ್ಟ್ರೇ ಬರೋಂದುಲ್ಲೇ 10 ನಿಮಿಷ ಬರ್ಪೆ ಓಡೆತ್ತಾರ ಕುಡುಪು ಪಾಸಾಯರ ಇಂದು ಪೂರ ಹೊರವರ ಮಂಡೆ ಬೆಚ್ಚ ನಿಂಗೆ ಅದು ಏಪಲ ಆರ ಒಂಜೊಂಜಿ ದಿನ ಅಂಡ ಮಲ್ಲ ಏಪಲ ಸಚಿನ್ ಬರ್ಪಾನೆ ಬೇಗ ಗೊತ್ತಾದ ದಾನೆ ಲೇಟ್ ದಾನೆ ಗಾಡಿ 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 ಗಾಳಿ ಗಾಡಿ ಗಾಡಿ ಬಿರುಗಾಳಿಯಾ ಹತ್ತು ಗಾಡಿ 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 ದಾದಂಡು ಬೈಕ್ ಆಲನ್ ಓ ಗಾಡಿ ಆಲನ್ ಓ ಗಾಡಿ ಆಕ್ಟಿವ್ ಬೈಕಾ ಆಕ್ಟಿವ್ ಆಕ್ಟಿವಾ ಸರಿಯಾ ಬಕ್ಕ ಬಸ್ಟ್ ಬರ್ತೀನಾ ಹತ್ತು ಬುಕ್ ಸರಿ ಅಣ್ಣ ಸರ್ ಸರಿ ಹಾಂ ಸರಿ ಹಾಳಾದ ಅಪಗನಿ ಅವು ಮುಹೂರ್ತ ಬಂತಲ್ಲ ಪನೋಡದ ಪನ್ಪಿನ ಪಾಪ ಹಾಳಾದ ಜತ ಇಜ್ಜ ಗೊತ್ತುಂಡಿ ಅವಿರೇಂಚ ಗೊತ್ತು ನಾತ ಬಕ್ಕ ಗೊತ್ತು ಎಕ್ಸ್ಪೀರಿಯನ್ಸ್ ಆಯ್ತಾ ಈ ದಾದ ಅಂದ್ ಪನೋಡ ಏನು ಕಂಪ್ಲೀಟ್ ನಿನ್ನ ಪೂರ ಗೊತ್ತು ನಿಂಗೆ ಪ್ರತಿ ಯಾನು ಏ ಸಮಯ ತೂದು ಈ ಮೋನೆಯಲ್ಲಿ ಮಾತ್ರ ಬೈಕಾಳು ಅಲ್ಲ ಅಲ್ಲ ಧನಲಕ್ಷ್ಮಿ ಈಗ ಒಟ್ಟು ಬರ್ಪನ ಅದೇ ಅಪ್ಪಲ ಅದು ಸಾಣ ಪರವಾಗಿಲ್ಲ ಬರುವ ಎಡ್ಡೆ ಕಲಾವಿದ ಅದೇ ಕಾಲು ಅಂತ ದೂರ ಹೊಡೆದು ಬರ್ತೀನಂತ ಪಾಪ ರಿಯಾಯಿತಿ ಮಗ ಪೊಣ್ಣು ಬಾಲೆ ಪೊಣ್ಣು ಬಾಲೆ ಒಂದು ನಿಯತ್ತದ ಬಾಲೆ ಅಲ್ಲ ಅಂದ ಹೌದಲ್ಲ ಸ್ಟ್ರೈಟ್ ಅಲ್ಲ ಹಿಂಗೆ ಅವು ಭಾರಿ ಖುಷಿ ಅಲ್ಲ ಸ್ಟ್ರೈಟ್ ಬಕ್ಕ ಇವತ್ತು ಬಂಗ್ ಆಯ್ತನಲ್ಲ ರಾತ್ರಿಗೆಲ್ಲ ಬರ್ತದ ನಾಟಕ ಮಾಡ್ತು ಪೋತ ಐಕಾಲಿಗೆ ಒಂದು ಮರ್ಯಾದೆ ಕೊರೋಡೆ ಜೋಕುಲತ್ತೆ ನಮ್ಮ ಜೋಕುಲ್ ಲೆಕ್ಕ ಖಂಡಿತ ಖಂಡಿತ ಇರಕ್ಕೆ ಪುಲ್ಲಿ ಆತನದ ಪುಲ್ಲಿ ನಾಲ್ಕು ಜನ ಆತೀರಿ ಅವನಿಗೆ ಖುಷಿ ಅವು ಸಂತೋಷ ಮತ್ತೆ ಕೆನಡಾ ಬಾಯಲ್ಲ ಕೆನಡಾ ಬಾಯಲ್ಲ ಮಲ್ಲಪುಲ್ಲಿ ಮಲ್ಲ ಮಗಳ ಅವಡು ತುಲೆ ಅವು ನಮ್ಮ ಪುರ ರಂಗಭೂಮಿದ ಆರಾಧನೆ ಅವು ಅಂಚಿನ ಪುರ ಅವಕಾಶ ಅವು 100% ನಮ್ಮ ನಿಯತ್ ರಂಗಭೂಮಿ ನಮ್ಮ ಈತ ವರ್ಷ ಮಲ್ತಿನ ಸೇವೆ ನಮ್ಮ ಜೋಕ್ಲೆ ನಮ್ಮ ಜೋಕ್ಲೆ ಕೈ ಬರ್ತೀನಿ ನಿಕ್ಕಲ ಜೋಕ್ಲಾಯಿನಿ ನಾಟಕ ಹೊಡೆಯತ್ತ ನಾಟಕ ಹೊಡತ್ತು ನಾಟಕ ಸೇರ್ದಾಯ್ ಬೊಕ್ಕ ಅವೇ ಬನ್ನಿ ಅದು ಮದ್ಮೇಲೆ ನಾಟಕ ಸೇರ್ದಾಯ್ ಮದ್ಮೇಲೆ ನಾಟಕ ಹೊಡೆ ಅದು ಜೋಕುಲ್ಲ ನಾಟಕ ಹೊಡೆ ರಡ್ಡು ಜೋಕು ನಾಟಕ ಕೊಡು ಆಲ್ಡ್ ಅಂದ್ ಬಂಡವಾಳ ಮಂಜುನಾಥ ಆಲ್ಡ್ ಒತ್ತು ಪನ್ನಿ ನಾಟಕಕ್ಕೂ ಸೇರಿ ಬಕ್ಕ ಸೇರಿ ಬಕ್ಕ ಮದ್ಮೆ I ಒರಿ ಏರವ್ರಿ ಮುಲ್ತ ಬಂಡವಾಳದ ಕೂಡ ಒಂಜಿ ಕಲಾವಿದೆ ಬರೋದಿಲ್ಲೆಗೆ ಯಾನು ನಾಟಕ ಮಲ್ಪುಜಿ ಹಿಂಗೆ ಪೊಣ್ಣು ಕೊರೊಂದು ಇಜ್ಜೇರು ಅಪ್ಪಗ ಏನು ದಾದ ನಮ್ಮ ಪೊಣ್ಣು ಕೊರ್ಪುಜೇರ್ಗನ ನಾಟಕ ಏರು ಪ್ರವೀಣ್ ಇಂಜ ಅಂದ ಓ ಹಿಂಗೆ ಪೊಣ್ಣು ದಿಕ್ಕುಜಿ ಅಂಚ ಯಾನ್ ನಾಟಕ ನನ್ನ ಮಲ್ಪುಜಿ ಮದ್ಮೆ ಆದ ರಡ್ಡು ಜೋಕ್ಲಾಯ್ ಬಕ್ಕ ಬರ್ಪೆ ಅಪ್ಪಗ ಏನು ದಾದ ಮಲ್ಪು ದಾದ ಮಲ್ಪುನು ಇರೇಗ ಮದ್ವೆ ಅಪ್ಪಗ ಈರು ಪುಲ್ಲೆಲ್ಲ ಮುಟ್ಟ ಆಯ್ನೀರಾಗಿ ಮದ್ ರಂಗಭೂಮಿ ಉಪ್ಪುನ ರಂಗಭೂಮಿ ಉಪ್ಪುನಗನೇ ಇಂಕ ಮದ್ಮೆ ಆತೀನಿ ಎಂಕಲ ಜೋ ಬಾಲೆ ಆತೀನಿ ರಂಗಭೂಮಿ ಉಪ್ಪುನಗ ಬೇಗಲ ರಡ್ಡು ಜೋಕ್ಲ ಆತೀನಿ ರಂಗಭೂಮಿ ಮುನ್ನಾಗಲ ರಡ್ಡು ಜೋಕ್ಲ ಯೋಗ ಬೋಡು ವೆಹಿಕಲ್ ಆ ಟೈಮ್ ಅನ್ನಾಗನೇ ಆಪಿನಿ ಮುನ್ನ ಅವ ಅಂಚೆ ಒಂಜಿ ಎರಡು ಮೂಜಿ ಉಂಡು ತೂಡ ಬೊಚ್ಚಿನ ಬೊಚ್ಚ ಸರಿ ಒಳ್ಳಿರು ಕಾಲ್ ಕಂಪದ್ರಡ ಒಂದು ಜನ ಪನ್ಪುರ್ನಮ್ಮ ಒಂಜಿ ಸೌಂಡ್ ಮಲ್ತೊಂದು ಬರ್ತೇವ್ರಿ sound Rajesh sound of music sound of music ಒಂಜಿ ನಿಯತ್ತು ಬೋಡು ರಾಜ ಒಟ್ರಾಸಿ ಒಂಜಿ ಮಾಸ್ಟರ್ ಮಣಿ ಪೂಜಾರಿಂದ ಒಟ್ರಾಸಿ ನಿಕ್ಲು ಅಂಚ ಮಲ್ಪರ ಬಲ್ಲಿಯ ಟೈಮಿಂಗ್ ಯಾನ್ ನಿಂಡ ಬೇಗ ಬರ್ರೆ ಬಂತೀನಿ ಓಲೋಲು ಎಕ್ಕೊಂಡು ಓಲೋಲು ಇಂಚಿನ ಕೊರ್ರೆ ಉಂಡು ಸೌಂಡು ಬೊಕ ಅವ್ಲು ಕುಲೊಂದು ಪನ್ಪ ಗೇನ್ ಕಟ್ಟಾಪುಜಿ ಇಂದು ಪೋಪುಜಿ ಇಂದು ಪೋಪುಜಿ ಇಂದು ಅಪ್ಪ ನಿಂಗೆ ನಿನ್ನ ಪಾತ್ರ ಒಂತ ಲೇಟ್ ಅನ್ ಹೆಚ್ಚಿನ ಒಂತೆ ಎಂಚಿನ ಯಾನ್ ಬೇ ನಿಕ್ಲೇನ್ ಮೂರು ಜನ ಬೇಗ ಬರ್ರೆ ಅಂತ ಬೇಗ ಬಂದ್ರೆ ಅಪ್ಪ ಬರ್ದು ನಿಕ್ಲೆ ಚಾ ಬರ್ದು ಪೋತಲ್ಲಿ ಓ ದೇವರೇ ನನ್ನ ದೊಂಡೆ ಗಿರಾಲ್ ಒಂಜಿ ಬೆಚ್ಚ ನೀರು ಮಾಯ್ತು ನೆಡ್ಡೆ ಮಾರೆ. ಅಮಸರ ಮಲ್ಪೋಚಿ ಮುನ್ನ ಬತ್ತ ನೋಡು ಮಾತಾ. ಸೀಟ್ ಬರ್ತೆ ಅನ್ನತ್ತು. ಹಾಂ, ಸೀಟ್. ಬೋಲ್ ಸೀಟ್ ಬರ್ತೇನೆ ನಲ್ಲ ಇಜ್ಜ ಬರ್ರೆ ಕೆಲವಲ್ಲ ನಲ್ಲ. ಬರಚ್ಚ ಮಾತು. ತಾನ್ ರಾಶಬಕ ಸರಿ ಉಂಟದ ಮಾತಾ. ಅದೊಂದು ಸರಿಂಜಿ ಚೇಂಜ್ ಮಲ್ಪು master. Windsor. Mixer mixer. Mixer Windsor. Mixture. Mixer board ಬಂಪಿದೆ. ಚಾ ಪನ್ಕ ಮಸಾಲೆ ದೋಸೆ. ಅವತ್ತು ಸೌಂಡ್ ಸೌಂಡ್. ಅಂದು. ಹೌದು, ಒಯ್ಪುಜ. ವೈಪುಂಡು ಹೊರ ನಂಗೆ ಕ್ರೌಡ್ ಜಾಸ್ತಿ ಅನಾಗ ಬರಂತೆ ಬಂಗ ಅಂದು ಮಾಸ್ಟರ್. 4,000 5,000 ಅಂದು. ಆಡಿಯನ್ಸ್ ಬಂದಾಗ ನಮ್ಮ ನಾಟಕ. ಕೇನ್ ಜಿನಲ ಬೊಕ್ಕ. ಅಂದು ಬೊಕ ನೇರ್ಪೇರದು ಮಾಸ್ಟರ್. ಏರು? ಮಾಸ್ಟರ್ ಸ್ಟೇಜ್ ಇಡ್ಬುರ. ನೆಡ್ತಾರೆ. ಅಂದು. ಹೀರೋ ನೆರ್ಪಾರ್ ಬಂಪಿನೆ. ಡೈರೆಕ್ಟ್ ಬಂದು ತೀರ್ ನೆರ್ಪಾರ. ಅವೇನು ಬಂದ್ರ ಪೂಜೆ. ನೆರ್ಪುಂಡು ದಾಯಕ ರಾಶ ಜನಕ್ಕೂ ದಾಯ ಬರ್ಪುಣಿ. ಅಂದು ಮಾಸ್ಟರ್. ಸುರೇಶ. ಬೊಕ್ಕ. ನಾಟಕ ತೀರ ಬರ್ಪುಣಿಯಾ. ಅತ್ತ ಅಪ್ಪ ನಮ್ಮ ನಮ್ಮ ಪಾತ್ರ. ಪಾತ್ರ ಅಕ್ಲೆ ತಿಕ್ಕ ಜಿನ ಬೊಕ್ಕ ಬೇಜಾರಾಪುಜ ಸ್ಟೇಜ್. ಬೇಜಾರಾಪುಜ. ಒಂದು. ಅಗಲೆ ತಿಕ್ಕ ಸೈಡ್ ಇತ್ತನಗಲೆ ಎಂಗ್ಲೇ ತಿಕ್ಕು ನಮ್ಮಲ್ಲ ಅವು ಗೊತ್ತು ನನಗೆ ಮಾಸ್ಟರ್ ಅವು. ನಿಕ್ಲೆ ನೆರ್ಪೇರ. ತಂಚ ತಂಚ ತಂಚತ್ತು. ಯಾನ್ ಬಂಡ ಬೆಚ್ಚುಡುಪೆ ಮಾರೆ ಆ ಟೈಮ್ ನಿಕ್ಲು ಎದುರು ಬರೆಯರ್ಲ ಬಲ್ಲಿ ಬೊಕ್ಕ ನಿಕ್ಲು ಮಿಸ್ಟೇಕ್ಸ್ ಲ ಮಲ್ಪೆರ ಅಲ್ಲಿ ಅಪ್ಪ. ಎದುರು ಬರ್ರೆ ಬಂದ ಒಟ್ಟಿಗೆ ಒಟ್ಟಿಗೆ ಪಾತ್ರ ಮಲ್ಪನಾಗ ಕೈತಲು. ಬರಂದೆ ಬೊಕ್ಕೋಡು. ಆಂಡಲ ಮೋನೆ ತೋಡಿ ಎಂಚೊಪ್ಪುಂಡು ಅಪ್ಪಗ ಒಂಚೂರು ಪಾಸ್ ಆವಡು. ಓಕೆ, ಒಟ್ಟಾರೆ ಟೋಟಲ್ ನಂಗೆ ನಾಟಕ ಅಡ್ಡ. ಸುರುಟು ನಂಗೆ ಅವು ಮುಖ್ಯ. ಅವೇರ್ ಪುಂಜು. ಪುಂಜು ಅತ್ತ ನಮ್ಮ ಹೀರೋಯಿನ್. ಆ ಮೂಲು ಧನಲಕ್ಷ್ಮಿ. ಧನಲಕ್ಷ್ಮಿ ಅವರು. ಹಾಂ, ಹೀರೋಯಿನ್. ಬಲ್ದೆ ನಮಸ್ಕಾರ ಕೊಂಡು ಸಿಕ್ಕುಲಮ್ಮ. ಶೋ ರಾಮ ಕೊಡ್ತಾಣದ ಮಲ್ಲೇಜಿ ಪೊಣ್ಣು ಜೋಕ್ಲಿಗೆ ಯಾಪಲ್ಲ ನಮ್ಮ ರಿಯಾಯಿತಿ ಕೊರಪ ಪೊಣ್ಣು ಬಾಲೆ ನಿಕ್ ಇಲ್ಲದ ಬೇಲೆ ಅವಡು ಅದು ನುಪ್ಪು ಮಲ್ಪೋಡು ಕಾಶಿ ಮಲ್ಪೋಡು ಅವು ಜನ ಉಂಡು ಇಲ್ಲಲ್ಲ ಅಮ್ಮನ ಮಮ್ಮಿ ಅನ್ಪೇರ ಮರ ಮಲ್. ಏಪಲ್ ಆರೆ ಬಂತು. ಆವಡು ಕೊಡ್ತಾಣ ಸಾನೋ ಬಾಗೆ. ಹಾ, ಅಂದು ಮಾಸ್ಟ್ರೆ. ಒಂದು ಇಂಜಿನ್ ಆಯ್ತು ಹಾಗೆಲ್ಲ. ಅತ್ತತ್ತು ಕೈ ಮುಗಿರಂದು. ಕೈ ಮುಗಿಯರಂದು ಯಾಪಲ್ಲ ಪಾಪ. ಸಾನ. ಅಂಚ. ಹೋಯ್ತು ಬಸ್ ಬರ್ತೀನಿ. ಅತ್ತು ಗಾಡಿ. ಹಾಂ, ಗಾಡಿ ಸ್ಕೂಟರ್. ಅಂದು ಅಂದು. ಹ್ಞೂ, ದಾನೇಂಡು. ಅವೇ ಬನ್ನಗ ಹೆಲ್ಮೆಟ್ ಮರತ್ ಬರ್ತೀನಿ ಅಮ್ಮ ಸರಡು. ನಿಖಲ ದುವೇ ಮಿಸ್ಟೇಕ್ ಹಾಪಿನಿ ಹೆಲ್ಮೆಟ್ ಮೇನ್ ತಪ್ಪಾವಚಾಯಿನ ಕೆಲವರು ಸ್ಟೈಲ್ಗೆ ಬಡದ ಹೆಲ್ಮೆಟ್ ದಿಯಾರೆ ಜಿ ಅವು ಆಯ್ತಾ ಎತ್ತು ದುಷ್ಪರಿಣಾಮ ಆಗುದು ಗೊತ್ತುಂಡ. ಆಯ್ತಾ ವ್ಯಾಲಿ ಗೊತ್ತು ಹೆಲ್ಮೆಟ್ ಅದ. ಹ್ಮ್. ಅವ್ವೆ. ದಾದಾಂಡಿತೆ. ಅಂಚ ಪಿರಪೋದು ಕನಪುಂಡ ಲೇಟ್ ಆಪುಂಡು ಬಂದೆ ಅನ್ ಸೀದಾ ಬತ್ತೆ ಮಾಸ್ಟ್ರೆ. ಅವಳು ಕೊಣಾಜದಲ್ಲಿ ಪೇತ್ನಾಗ ಪೊಲೀಸ್ ದಾಖಲು ಉಂತಾಯಿ ಎಂಚೆಂಚ ಬನ್ನಗಲ ಬುಡ್ನೆ ಇಡ್ಡೆ. ಬುಡು ಬುಜೇರ್ ಹಾಕ್ಲಿ ಅವು ಬುಡು ಬುಜೇರ್ ಅವು. ಡ್ಯೂಟಿ ಹಾಕಲ್ಲ ಡ್ಯೂಟಿ. ಡ್ಯೂಟಿ ನಕಲು ಮಲ್ಪೊಡೆ ಕರೆಕ್ಟ್ ಅವಾಗ ಮಲ್ಪುಣ. ಅಂದ್ ಯಾನ್ ಪಂಡೆ ಯಾನ್ ಒಂಜಿ ಡ್ರಾಮಾ ಆರ್ಟಿಸ್ಟ್ ಎಂಕ್ ಪೋರೆ ಲೇಟ್ ಆಪುಂಡು ನನ್ನ ಒಂಚೂರು ಬೇಗ ಬುಡ್ಲೆ ಪಂದ್ ರಿಕ್ವೆಸ್ಟ್ ಮಂತೆ ಮಾಸ್ಟ್ರೆ. ಐಕ್. ಹಾಗೆ ಬುಡ್ನೆ ಇಜ್ಜಿದು. ಖಡಕ್ ಪೊಲೀಸ್ ಮಾತ್ರ ಒಂಜಿ ಪೊಣ್ಣಗಲು ಒಂಜಿ ದಾಲ ಒಂಜಿ ರಿಯಾಯಿತಿ ತೋಜಿ. ದಾಲೆಜ್ಜಿ. ಈ ಮಲ್ಲ ಮಿಸ್ಟೇಕ್ ಮಲ್ತ ಬಂಡ ನಿಕ್ಕ ಎನ್ನ ನೆನಪಿಜ್ಜ ಬಾಲೆ. ಅವ ಅವು ಬನ್ನೋಡ್ತು. ಒಂಜಿ ಮಾಸ್ಟ್ನ ಪುದಾರ್ ಬಂಡ್ರ ಇಜ್ಜ ನಿಕ್ಕ ಪ್ರತಿ ಇನ್ಸ್ಪೆಕ್ಟರ್ ನಕ್ಲೆ ಗೊತ್ತುಂಡಾಕ್ಲೆ ಏತ್ ರಡ್ಡು ಗಂಟೆ ರಾಡು ಮೂಜಿ ಗಂಟೆ ರಾತ್ರಿ ಮೂಜಿ ರಡ್ಡು ಗಂಟೆ ರಾತ್ರಿ ಹಿಂಗೆ ಫೋನ್ ಮಲ್ಪೇರ ಪೊಲೀಸ್ ಅಂತ ನೋಡು ಏನ್ರಪ್ಪ ಪಂಡೆ ಸರ್ ಅದು ನಮ್ಮ ಹುಡುಗ ಅಂತ ಅಪ್ಪ ಬಿಡ್ತೀವಿ ಅಪ್ಪಗನೆ ಬಿಡ್ತೀವಿ. ಈಗ ಏನ ಪುದಾರ್ ಬಂಡ್ರ ಇಜ್ಜ. ಅತಿ ಇರ್ನ ಪುದರ್ ಪಂಡೆ ಐಕ್ ಪಂಡೇರು ನೀನು ಹೆಲ್ಮೆಟ್ ಹಾಕದೆ ಬರೋದು ನಿನ್ನ ಫಸ್ಟ್ ಮಿಸ್ಟೇಕ್. ಈಗ ಯಾರು ಯಾರದು ಮೂರು ಕಾಸಿನ ಮುಟ್ಟಾಳ ಅವನ ಹೆಸರು ಹೇಳಿದ್ರೆ ನಾನು ನಿನ್ನನ್ನು ಬಿಡ್ಬೇಕಾ? ಹೋಗಿ ಮನೆಗೆ ಹೋಗಿ ಹೆಲ್ಮೆಟ್ ಹಾಕೊಂಡು ಬಾರ ಬಂಡೆ. ಮುಟ್ಟಲ್ಲ. ಮುಟ್ಟಡೆ. ಮುಟ್ಟಲ್ಲ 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 ಹಿರಿಯಾಗಿ ಬಂದು. ಎನ್ನ ಬಿರುದು ಪುರ ಪಂಡೆ ಜನ ಈ ಅದು ರಾಜ್ಯ ಪ್ರಶಸ್ತಿ ಬೊಕ್ಕ ಡಾಕ್ಟರೇಟ್. ಡಾಕ್ಟರೇಟ್ ರಡ್ಡು ಮೂಜಿ ಪುರ ಪಂಡೆ. ಏ, ನಂಗೆ ಯಾರಂತ ಗೊತ್ತಿಲ್ಲ ಮಾರೆ ನೀನು ಹೋಗು ಬಂಡೆ. ಮುಟ್ಟಲ್ಲ ಮಾತು ಎದ್ದೆತ್ತದೆ ಮಾಸ್ಟ್ರೆ. ರಡ್ಡು ಬಿರುದು. ಒಂದು ಮೂಜಿನೇ ಬಿರುದು ಮುಟ್ಟಲ್ಲ. ಯಾಡ. ಎಂಚ ಮಾಸ್ಟ್ರೆ? ಅದು ಮಾತ ಪೊಲೀಸ್ ಹಾಕ್ಲಿಲ್ಲ ಗುರ್ತಪ್ಪುಂಡು ಎಂಚ. ಅಣ್ಣ ಹೆಚ್ಚಿನ ಅಂಶ ಆ ಪೊಲೀಸ್ ಗಟ್ಟದ ಅಪ್ಪದ ಕನ್ನಡದ ಏನ. ಹಾ ತೂಯರ ಕನ್ನಡ. ಒಕ್ಕ ಅಕ್ಲೆಗೆ ಹೋಲ್ ಗೊತ್ತುಪ್ಪುಂಡು. ಓ ಸರ್ ಅವರದ. ಊರ್ದಕ್ಲು ಪೊಲೀಸ್ ದಾಕ್ಲು ಏತ್ ಎಟ್ಟೆಂತಿನ ಏತ್ ಎಟ್ಟೆ. ಎರಡು ಗಂಟೆ ಮೂಜಿ ಗಂಟೆ ರಾತ್ರಿ ಅವಡು ಕಲಾವಿದರ ಕೊಂಜಿ ಬಾರಿ ನಾನು ಇಂಚಿಂಚಿನ ಕಲಾವಿದೆ ಯಾನ್ ಇಂಚಿನ ಹೋಗಿ ಹೋಗಿ ಹೋಗಿ. ಎಂಚೆಂಚಿನ ಪೊಲೀಸ್ ದಾಕ್ಲು ಇತ್ತೇರು ನಮ್ಮ. ಶಶಿಕುಮಾರ್ ಅಣ್ಣಾಮಲೈ. ಯಬಾ. ಎಂಚೆಂಚಿನ ಲೆಜೆಂಡ್. ಲೆಜೆಂಡ್ ದೇವದಾಸ್. ದೇವದಾಸ್. ಅವು ಏನು ಇಜ್ಜಂಡ. ಆರು ಜನ ಎಂಗ್ ನೆನಪಿಜ್ಜಿ ಬೈದನ ಅಂಚಿನ. ಬತ್ತು ಬೋತೇರಾರು ಅಂಚಿತ್ತು ಪಣ ಮುಡ್ದು ಅಂಚಿತ್ತು ಬತ್ತದ ಅಲ್ತೆ. ಅಲ್ತೆ. ಅದಪ್ಪ ಅದಪ್ಪು. ಇಡ ಬೈ. ಎಡ್ಡೆ ಜನ ಬಾರಿ ಸ್ಟ್ರಿಕ್ಟ್ ಆಫೀಸರ್ ಬೊಕ್ಕ ಬಂಗಾರು ವ್ಯಕ್ತಿತ್ವ ಎಡ್ಡೆ ದೇವದಾಸ್ ಬಂದು ಐಎಎಸ್. ಬಂಗಾರ ಗೊಳ್ಳಿ ಅಂತೆ. ಅಂಚ ಅಂಚ ಲೇಟ್ ಆಯ್ನತ. ಹಾ ಅಂದ್ ಮಾಸ್ಟ್ರೆ. ಗುಡಿಯರ್ ಬೊಕ್ಕ. ಹಾ ಬೊಕ್ಕ ಬುಡಿಯರ್ ಬೊಕ್ಕ ಯಾನ್ ರಿಕ್ವೆಸ್ಟ್ ಮಲ್ತೆ ಪಾಪ ಪೊಣ್ಣು ವಾಲೆ ಬಂದು ಬುಡಿ. ಅಕ್ಕಡ ಅವಲ ಉಂಟು. ಅಂದ ಅಂಚ ಮುರಾಣಿ ಮಾಸ್ಟ್ರೆ ರಡ್ಡು ಗಂಟೆ ರಾತ್ರಿಗೆ ಏನೋ ಉಂಟು ಜೇರು. ಅಂದ. ಬೊಕ್ಕ. ಈ ಪಣ ಜನ ಪುದರ್ ಪಣ ಜನ. ಪುದರ್ ಪಂಡ ಜೇರನ ಫೋಟೋ ಒಂಜಿ ಪೈರ್ನ. ಈಗ ಫೋಟೋ ತೂಯಿ ತೂದು ಬನ್ನಿ ಯಾರದು ಮೂರು ಗಾಸಿನ ಫೋಟೋ ಅರ್ಧ ಬಿಸಾಡ ಎಲ್ಲ ಕನ್ನಡದ ಕನ್ನಡದ ಅಕ್ಲೆ ಗುರ್ತಾಯ್ತು ಮಾಸ್ಟ್ರೆ ಅಂಚ ಮೂರಣಿ ಮಾಸ್ಟ್ರೆ ರಡ್ಡು ಗಂಟೆ ರಾತ್ರಿ ಇರ್ನ ಬುಧವಾರ ಬಂಡೆ ಆಯ್ ಸಾಮ ಕೊರ್ನೆ ತೆಂಕು ಪೊಂಡು ಒಂದು ಹಾ ಹೌದು ಹೇಗೆ ಆ ಈ ತೆಲ್ಲಿ ವಿಷಯ ಬರ್ತಂದು ಆತ್ಮಲ್ಲ ಜನತ ಪುದರ್ವ ಅಂತ ತಂದು ಕುಲ್ ನಡಪ್ಪಂಡಿ ಊರ್ದೆ ಊರ್ದಾಯಿ ಊರ್ದೆ ಊರ್ದಾಯಿ ಅಂಚ ಅಕ್ಲಿ ಗೊತ್ತುಂಟು ಊರ್ದೆ ಗೊತ್ತುಂಟು ಕೆಲವರಿಗೆ ನಮ್ಮ ಕಾರ್ಣಿಕ ಗೊತ್ತುಂಟು ಅಡ ಅಡ ಇಂಚ ಮತ್ತ ನಿರ್ರ ಬಲ್ಲಿಡಿ ನಮ್ಮ ಮುಟ್ಟಾಲ ಮಾತು ಬರ್ತಿದ್ನಲ್ಲ ಎಡ್ಡೆಜ ಮುಟ್ಟಾಲ ಮೂರು ಗಾಸಿನ ಅರ್ಧ ಬಿಸಾಡು ಒಬ್ರು ಅರ್ಧ ಪಟವನ್ನು ಅರ್ಧ ವಿಷ ಫೋಟೋನ ಅರ್ಧ ಬಿಸಾಡು ಅಲ್ಲಿತ್ತನು ಬಲ್ಲಿತ್ತು ದಾದಾ ತುಳುದಾಗ್ಲೇ ನಂಗೆ ಇದು ಗೊತ್ತು ನೀರಿನ ಕನ್ನಡದ ಮುಟ್ಟಾಲೆ ಅನ್ಕೊಂಡ ಅವು ಅವು ಆತ ಮುಟ್ಟಾಲ ಆತ ಸರಿ ಸತಿ ಬಂತು ಅಂತೆ ಅನ್ಕೊಂಡು ಅಂತೆ ಒಂಜಿ ಸರಿ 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 ಏರ್ ನಾನೇನು ಬರ್ರೆ ನನ್ನ ನಂಬಿರ್ ನಮ್ಮ ನಟ ಭಯಂಕರಿ ಅದು ಭಯಂಕರ ಅತಿ ನಟ ಭಯಂಕರಿ ದೇವ ಆಯನ ಇತ್ತ ಪುರ ಶುರುವಾತನು ಮಾರ್ರೆ ದಾದೆ ಮಾಸ್ಟರ್ ಇವತ್ತು ದಿನ ರಜೆ ಉಂಡು ಅಂಚುಂಟು ಸೋಮವಾರ ಉಂಡ ಆಜಿ ದಿನ ಬುಡ್ಲಿ ಮೂಜಿ ದಿನ ಬುಡ್ಲಿ ಆ ಎಂಬೆ ರಾಜೆ ಬರ್ಪು ಅಂತೇನಾ ವಾಮಂಜುರ್ದೆ ಹಾ ಆರು ಆರು ನಿಜರಿಗೆ ದಾನಿಗೆ ಆರು ಅಕ್ಕಲ್ನ ಇಲ್ಲದ ಮುನ್ನ ಕೊಡೆ ಫೋನ್ ಬಂದಿದ್ದೆ ಬಂದ್ರೆ ಮರತವ್ ನಿಂಗೆ ರಾತ್ರಿ ಫೋನ್ ಬಂದಿರು ಇಲ್ಲಲ್ಲ ಒಂಜಿ ಪದ್ದೊರ್ಮ ದೈವಲು ಉಲ್ಲಾಗೆ ಐಕ ಕಾಂಡೆ ಬೋಲ್ಪು ದೀಪ ದಿಯರೆ ಉಂಡು ದೀದು ಬೊಕ್ಕ ಬರ್ಪುಣಿ ಬಂದಿರ ನಂಚು ಚೂರು ಲೇಟ್ ಆಪುಂಡು ಪಂತೆರೆ ಬಂದು ಪಂತೆರೆ ಬಂತೆ ದೈವಲ ದೀಪ ಇದು ಬರ್ಪುಣಿ ದೈವ ದೀಪನ್ ದೆಕ್ಕದು ಇದು ಕಾಂಡೆ 4 ಗಂಟೆ ಎಲ್ಲ ಕೊಡೋ ಬೇಗ ಲಕ್ಕು ಬೇಗ ದೈವಾರಾಧನೆ ಬರುವಂತೆ ಮಲ್ಲೇಜ್ ಮಲ್ಲೇಜ್ ಅಕ್ಲು ನಾವು ಪಾತೆರ್ಲಕ್ಕೆ ಹೆಜ್ಜಾತ ಇಂಚವಾದ ಪಾತೆರ ಅವು ಕಲಾವಿದರು ಕೊಡೋರಿ ಅವು ದಾಲ ಪಂಚರೆ ಬತ್ತದ ಪೋಪೆ ಅಂತ ಇರ್ನ ಬಾರಿ ಆತ ಇರಡ ಅಂದ ಅಂದ ಬತ್ತದ ಬತ್ತದ ಪೋಪೆ ಬಂತೆ ಅವನು ಬರ್ವೆ ಬರ್ವೆ ಖಾಲಿ ಬತ್ತದ ಅಂಡಲ್ಲ ಮೋನೆ ತೋಜದ ಪೋಯಲ್ಲ ಯಾವ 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 ಪಂಗಪ್ಪ ಸ್ವಾಮಿ ದೇವರೇ ಹ್ಞೂ ನಟ ಭಯಂಕರೇ ಅಯೇ ಆಯನೊಂಜಿ ಇಡ್ಡಿ ದಿನ ನಾಟಕದ ನಡುಟ್ಲ ಆಯನ ಬಾವಜಿ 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 ಅವು ಎಂಚಿನ ಏರ ಆಯನ ಬಾವಜಿ ಏತು ಬಾವಜಿ ಮಾಸ್ಟರ್ ಸಂತೋಷ ಬೊಕ್ಕೆ ಇದು ಬಾವಜಿಡನೆ ಪಾತಿರ್ನಾತ್ ಅಲ್ಲ ಅಲ್ಲ ಬಾವಜಿ ಅಲ್ಲ ಬಾವಜಿ ಗಂಡು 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 ಅಂದ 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 ನಮಸ್ಕಾರ ಎಂಚಿನ ಅಮ್ಮಿದಾಗ ಇದು ಇಂದು ದೈವಗೂ ಕೈ ಮುಖೇನ ಬರೋಡಾಗಲು ಬರೋದು ಬೇಡ ಬರೋಡಿಯೇ ದೈವ ಬೊಚ್ಚಿಂದಾಂಡ ಅಕ್ಲೆ ಬೊಂಬೈ ದೂರ ಆಪುಡುಂದಾಂಡ ದೈವకు ಬೋಡುಂದಾಂಡ ದೈವ ತತ್ಪವನಕ್ಲೇನು ಅದು ಇದ್ದಾಲಜ್ಜಿ ಹಾ ಸರಿ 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 ನಮಸ್ತೆ ನಮಸ್ತೆ ಏರು ಬಾವಿ ಬಾವಜಿ ಹಾ ಬಾವಜಿ ಆ ಜನ ಓಲುಪು ಬೆಂಗಳೂರು ಬೆಂಗಳೂರು. ಸಂತೋಷ್ ದಾರಿಗೆ ಯಾರಿಗೆ ದೈವದ ದೈವ ಕೈ ಮುಗಿಯರೆ ಬಲೆ ಬಂದ್ಬಿಡಿ ನಾನು ಇಲ್ಲಾಡಿ ಎಂಗಲ ಕುಟುಂಬದ ಅವನು ದೈವ ಉಂಡತ ಕೈ ಮುಗಿಯರೆ ಬಲೆ ಅಂತ ಅಗ್ಲೆ ದೂರ ಆಪುಣಿಗೆ ಬೆಂಗಳೂರು ಬೊಂಬೈ ಬರ ಬರ್ರೆ ದೂರ ಆಪುಂಡು ದೈವ ಬೋಟ್ ಅಂದ್ರೆ ಬಾವಜಿ ಅಗ್ಲೆ ಕುಟುಂಬದ ಇಲ್ಲಿ ಇನ್ನು ಕುಟುಂಬ ಮಲ್ಲ ಆತ ನಾನು ಮಲ್ಲ ಕುಟುಂಬ ಎಂಗಲ್ ಕೊಂಜನಕಲ್ ಜಾಸ್ತಿ ಕೊಂಜನಕಲು ಜಾಸ್ತಿ ಕುಟುಂಬ ಮಲ್ಲ ಏನೇ ಹೋಗಿ ಅಂಚು ಜಾಸ್ತಿ ಇತ್ತು ಕುಟುಂಬ ಮಲ್ಲ ಮಲ್ಲ ಒಂದು ಹೋಗಿ ಮಲ್ಲ ಒಂದು ಕೊಂಜೋಲ್ ಜಾಸ್ತಿ ಇತ್ತು ಎಡ್ಡೆ ಅಂದ್ ಬೇಲೆಗಳು ಈ ಅಗೆಲ್ ದಪ್ಪಗ ಪೂರ ಅಟೀಲ್ಗೆ ಪೂರ ಕಜ ಹೊಡಿಪಾರೆ ಜಾಲ ಹೊಡಿಪಾರೆ ಪೂರ ಉಪಯೋಗ ತಾರೆ ಬರಪ್ನಿರಲ್ಲ ಪೊಂಜೋಲ್ ಇತ್ತು ನಾನಿ ಅನಿ ಅಂಜೋಲ್ ಅಂತೆ ಅಕಲ್ ಅಂತೆ ಜವಳಿ ಬೇಲೆ ಅನ್ಪೇರು ಬೇಗ ಉಮೇದುಪ್ಪುಂಡು ಉಮೇದುಪ್ಪುಂಡು ಅಂತ ಅಂತ ಸರಿ ದಾನೆ ಲೇಟ್ ಆಯ್ತು ಬಾರಿ ಯಾನು ಬೇಗ ಪಿದಾಡಿ ಯಾನು ಬನ್ನ ಬನ್ನಾಗ ಎನ್ನ ಒಂಜಿ ಬೈಕ್ ಒಂಚೂರು ಕೈ ಕೋರುಂಡು ಅಂಚ ಬೊಕ ನಿಜವಾದ ಯಾನು ಇನಿ ಬರ್ಪುಣೆ ಅತ್ತು ಒಳ್ಳೆಟ್ಲ ನಾನು ಒಂಜಿ ವ್ಯಾಂಡ್ ಪಾಡ್ದು ಕನೋಡು ಪೂರ ಬೈಕ್ ಮತ್ತು ಒಂಜಿ ಟಿಕೆಟ್ ರಾಶಿ ಪಾಡ್ದು ಐಕ್ ತೂಕೊರಡು ಬಿಸ್ಲು ಅಂಚಿನ ಆಳಾಪಿನ ಬೈಕ್ ಉಪ್ಪೆರವಲ್ಲಿ ಪೊಡ್ಚಿ ಪೊಡ್ಚಿ ಅವು ಮತ್ತೆ ಬಂಗೋಡು ಅಂಚಿನ ಮಾತ ಬೈಕ್ ಆಳಂಡು ಬೈಕ್ ಆಳಂಡು ದಯ ಸುಳ್ಳು ಅನ್ಪುಣಿ ಸಾಲು ಮಾಸ್ಟ್ರೆ ಎಂಚೂರು ಪೊಡ್ತಾಂಡು ಅಡಿಗೆ ಮುಗಿನ್ ಹೋ ಅತಿ ಮಾಸ್ಟ್ರೆ ನಿಜವಾದ ಯಾನು ಇನಿ ಬರ್ಪುಣೆ ಅತ್ತು ಬಕ ಎಂಕಿತ ಒಂಜಿ ಒರಂಬರೆ 10 ಗಂಟೆನಾಗ ಒಂಜಿ ಸನ್ಮಾನ ಉಂಡು ಓಹೋ ಅಕ್ಲ ಗಲಿ ಗಲಿ ಫೋನ್ ಬರೋನು ಎಂಗಿಲ್ ಕಾರ್ ಕಡಪಡು ಸನ್ಮಾನ ಬೊಕ್ಕ ಪೋಲೆ ಇದು ಬಲೆ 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 ವಾಲೆ ಕೊಡು ಸನ್ಮಾನ ಮಲ್ಪುನಕ್ಕೆ ದಾದ ಜಕ್ಲಿ ಒಂಜಿ ಎನ್ನ ಮಿತ್ತು ದಾದ ಒಂಜಿ ಮೋಕೆ ಕಲಾವಿದನ ಮಿತ್ತು ಕಾಸು ಕೊಡ್ದು ಮಲ್ಪವನ ಕಾಸು ಕೊಟ್ಟು ಮಲ್ಪೋಣ ದಾಖಲೆ ಕೊರ್ಪೇರು ಕಾಸು ಅಂದ್ ಕವರ್ಡ್ ವಾರ್ಡ್ ಕಾಸೆಲ್ಲ ಕೊರ್ಪೇರು ಬಲಿಪುನ ಕವರ್ ಸನ್ಮಾನ ಕಿಸಿಲ್ದ ಬಿಡ್ತೆ ಈಗ ಏರ್ಬೋದು ಕವರ್ ಮೇನ್ ಕವರ್ಗೇನು ಕವರ್ ಇತ್ತೆತ್ತಕ್ಕೇನು ಈತ ಕೊರ್ಲೆ ಮದ್ಮೆಗೆ ದೀಲಕ ಬರ್ಪೆ ಎದ್ದಿ ಓಡು ಕವರ್ಡ್ ಇತ್ತು ಪಾಡ್ದಿದ್ದಿ ಓಡು ಸೋ ರಾಮ ಬಚ್ಚು ನಿಂಗೆ ಚಾಗಣ ಮಾಸ್ಟ್ರೆ ಚಾ ಅತತ್ ಬಾಸೆ ಜಮ ಚೆ ಮಾಸ್ಟರ್ ತೇಪ ನಂಗೆ ಚಾ ಕೊರಂದೆ ಗುಲ್ದೇರ ಅಂದೆ ರಡ್ ರಡ್ ತಿಂಡಿ ರಡ್ ರಡ್ ಚಾ ಬೋಡ್ತಾನೆ juice ice cream ಅದು ಕನಪದ ಕೊರ್ಪ ಕನ್ನಡ ಕನ್ನಡ ಗಲಿಗಲಿ ಎಂಜಿನ ಕೇನಿ ಇತ್ತೆ ಹೆಂಗ್ ಬಡ ನಾನು ಪನ್ನೆನ ಹೆಂಗ್ ಚಾ ಓಡು ತಿಂಡಿ ಓಡು ನಾಲ್ ಪನ್ನೆನ ಅಲ್ಡ. ಅಚ್ಚೆ ಎಂಕುಲು ಇನಿ ಮುಟ್ಟ ಆರು ಚಾ ಕೊರಂದು ಕುಲ್ಜಾರ ನಿಕ್ ಎಂಚಿನ ಮುಡು ಸಿಂಗಲ್ ಆಮ್ಲೆಟ್ ಬಂಡ ಡಬಲ್ ಆಮ್ಲೆಟ್ ಮಲ್ತೆ ಕೊರ ಕೊರ್ಪಿನಾರ ಆರ್ದೆಲ್ಲ ಬೊಡ್ಚಿನ ಬಂಪೇರ ಈ ಅವು ಕನ್ನಡ ಒಂದು ಕನ್ನಡ ನೀನು ಒಂದು ದಾದ ಕೊರ್ಪೇರಾರು ಚಾ ಬಿಡ್ತೀನಿ ಐಸ್ ಕ್ರೀಮ್ ಮಾಡಬೇರು ಗೊತ್ತುಂಟು ಪಾರ್ಸೆಲ್ ಮಸಾಲೆ ದೋಸೆ ಅನ್ಪೇರು ಈ ಡಾಯಿ ಮುನ್ನ ಇಂಚ ಮನ್ಪಾಡು ಕರ್ಮ ಜ್ಯೂಸ್ ಬೋಡ ಆರು ತರ್ಪ ಹಾ ಈ ಡಾಯಿ ಅಂಚ ಮನ್ಪುಂಡು ಚಾ ಬೋಡ ಚಾ ಬೋಡ ದಾದೆ ಮುನ್ನಣ್ಣ ಮಾಸ್ಟರ್ ಬಗ್ಗೆ ರೇ ಗೊತ್ತಿಜ್ಜೆ last time last time rating ದಪ್ಪಗ ದಾದ ಇತ್ತು ಮಸಾಲೆ ದೋಸೆ ಅವು ಒಂದು ಪೂರ ಮುಕ್ಕು ಪಾರ್ಸಲ್ ಪೂರ ಕೊನುತ್ತೀನಿ ಆಚೆ ಯಾನ್ ಮುನ್ನ ಜ್ಯೂಸ್ ಬಂತೀನಿ ಆರು ಜ್ಯೂಸ್ ರಡ್ ರಡ್ ತರ್ಪ ದೀತಿರಿ ಆತು ಗೊತ್ತಿದ್ದ ಮರಿ ಇನ್ನೊಂದು ದಾದೆ ದಾದೆ ಮಗಲೆಲ್ಲ ಕೈ ನಾನು ಪುಣ್ಯ ಆತು ಗೊತ್ತಿದ್ದಾರೆ ಒಂಜಿ ಕಲಾವಿದರೆ ಬಡೆ ಆಪುಂಡು ಒಂಜಿ ರಡ್ ರಡ್ ತಿನ್ನಿರ ತರ್ಪ ಒಂದು ಗೊತ್ತಿದ್ದಾರೆ ತರ್ಪಜ್ಜೇರಿ ಇದ್ದಾರೆ ತಿಂತಿಜಾನೆ ಮುಕ್ಕು ಮುಟ ವ್ಯಾನ್ ಪೋನಾಗ ಜ್ಯೂಸ್ ಬೋಡಾನಿಗೆ ಏನು ಪರ್ಪರ ನಿಕ್ಲು ನಾನು ಆತು ಮೋಕೆಂಡು ಕಲಾವಿದರ ಮಿತ್ತು ಆಯ್ತು ಮಿತ್ತು ಚಾಗ ನೋಡ ಚಾಗ ನೋಡ ಅಂತ ಇತ್ತೆ ಯಾನ್ ಯಾನ್ ಇತ್ತೆ ಎಂಗಿತ್ತೆ ಬಡ ಆಪುಂಡು ಎಂಗಿತ್ತೆ ಯಾನ್ ದಾಲೆ ಗಂಜಿ ದಾಲೆ ತೆಲಿ ಪಾರಂದೆ ಬೈದಿನ ನೀರು ಪಾರಂದೆ ಬೈದಿನ ಆರ್ ಇತ್ತೆ ಇತ್ತೆ ಎಂಗೆ ರಡ್ಡು ಮಸಾಲೆ ದೋಸೆ ಬಂಡ ಬುಡ್ಚಿನ ಮನ್ಪೇರ ಎಂಗ್ ಒಂಜಿ ಮಾತ್ರ ಇದೆ ತೊಂದ್ರೆಲ್ಲ ಉಂಡು ಬಡವದ ಗೊತ್ತುಂಡರೆ ಬಡ ಕನ್ನಡ ಕನ್ನಡ ಇತ್ತೆ ಕನ್ನಡ ಪಂಡೆ ಪಂಡೆ ಕೇರೆ ಗಿಂಜಿ ಅವಡು ಕೇನು ಸುರುಟ್ ಎಂಡಗೇನು ಎಂಕೊಂಜಿ ಮಸಾಲೆ ದೋಸೆ ಮಾತ್ರ ಉಂಟು ಮಸಾಲೆ ದೋಸೆ ತಿಗ ಒಂಜಿ ಶೀರಾ ಬೊಕ್ಕ ಒಂಜಿ ಸಿಂಗಲ್ ಥೈರಾಯ್ಡ್ ಪನ್ ಎರಡು ಮೂಜಿ ಐಟಮ್ ಅವು ಇತ್ತೇನೆ ಬಡವಂತ ಥೈರಾಯ್ಡ್ ಅತ್ತ ಥೈರಾಯ್ಡ್ ಅಂದ ಥೈರಾಯ್ಡ್ ಥೈರಾಯ್ಡ್ ಪೂರಿ ಸೀರಾ ಅಂಬಡ ಸಾಂಬಾರು ಚಾ ಎಂಕ್ ಇಡ್ಲಿ ಡಿಪ್ಪು ಅಲ್ಲ ಬೊಕ್ಕ ಪ್ಲೇನ್ ದೋಸೆ ಇಡ್ಲಿ ದೀಪ ಅಲ್ಲ ಅದು ಡಿಪ್ಪು ಡಿಪ್ ಇಡ್ಲಿ ಸಾಂಬಾರು ಮುರ್ಕಾದ ಡಿಪ್ ಗೌರ್ಮೆಂಟ್ ಬಸ್ ಅಲ್ಲ ಡಿಪ್ ಎಂಕೊಂಜಿ ಐಸ್ ಕ್ರೀಮ್ ಮುನ್ನಣ್ಣ ಐಸ್ ಕ್ರೀಮ್ ಬೊಕ್ಕ ರಡ್ಡು ಮಸಾಲೆ ದೋಸೆ ಇಲ್ಲಡೆ ಕೊನೆ ಪಾರ್ಸೆಲ್ ಬೊಡಿ ಎರಡು ಜನ ಉಲ್ಲೇರಾ ಇಜ್ಜಿ ಒಂಜಿ ಪೊಡಿ ಒಟ್ಟು ಮೂಲ ತಿನ್ಪು ಬೊಕ್ಕ ಇಲ್ಲಿ ಲೊಟ್ಟಿ ಒಟ್ಟಿ ಎಂಕೊಂಜಿ ಮಸಾಲೆ ದೋಸೆ ಬೊಕ್ಕ mango milk shake ಎಂಕ್ ಎಂಕ್ ರವೆ ದೋಸೆ ಬೊಕ್ಕ ಪರ್ಂದದ ಪೋಡಿ ಬೊಕ್ಕ ಜ್ಯೂಸ್ ಕಾನ ಚಿಕ್ಕು juice milk shake ಅವ ಎಂಕ್ ರಡ್ಡ ತುಪ್ಪ ಬೊಕ್ಕ ಒಂಜಿ ಸಿರಪ್ ಆಡು ಬೊಕ್ಕ ರಡ್ಡು ಮಸಾಲೆ ಪಾರ್ಸಲ್ ಜೋಕ್ಲಿ ನಾಟಕ ಆಯ್ನ ಜೋಕ್ಲು ನಾಟಕ ನಾಟಕದ ಬತ್ತಿ ಬತ್ತ ಆಗಲೇ ಗೊತ್ತು ನಾನು ಮೂರ್ತ ಆಗೋದು ಬೊಕ್ಕ ಕಾಂತಜಿನ ಸರಿ ಆಗುದು ಜೋಕ್ಲಿ ಹೌದಾ ಎಂಕ್ ಎಂಕ್ ಕಾರ್ ಚಾಯ್ ಹಿಂಗೆ ಬಂಜಾರ ತಿಂದ್ರೆ ಬೊಚ್ಚು ಬೊಚ್ಚು ಚಾಯ್ ಬೊಚ್ಚು ಸಿಂಗಲ್ ಚಾ ಅವ ಸೊ ಮಾಸ್ಟರ್ ಯಾಕೇನುಂಡು ಫೋನ್ ಅನ್ಬೋದು ನಿನ್ನೆ ಒಂದು ಈ ತಿಂಗಳು ನಾನು ಏತ್ ರಜೆ ಉಂಡು ದಾದ ಲೆಕ್ಕ ಸರಳ ಏನು ಮಾಡೋದು ದಾಲಚ್ಚಿ ಮರ ಕುರಿ ಕುರಿವಾಡ್ದಲಕ ಪಂತರ್ ಮರ ಉಂಡಾಯ್ ಜತು ಏರಿತ್ತೆ ಇನ್ನ ದಾದ ಬಗ್ಲು ಯಾನು ಬೇರೆ ಫೋನ್ ಮಾಡ್ಕೊಂಡು ನಿತ್ತಾನು ಒಂದು ಈವ ತಿಂಗಳು ನಾನು ಏತ್ ರಜೆ ಉಂಡು ಹೆಂಚಿನ ಅವಸ್ಥೆ ಕಲಾವಿದರನ ಒಂಜಿ ಅವಸ್ಥೆ ರಜೆ ಉಂಡು ದಾನೆ ದಾಯ್ ರಜೆ ದಾಯನಿಕ್ ದಾಲಜ್ಜಿ ಮತ್ತೆ ಪೂಜೆ ಪೂರ ಉಂಡು ಅಂಚೆ ಹಿಂಗೆ ಬೋಡಿತ್ತು ಅರ್ಜೆಂಟ್ ರಜೆ ಬೋಡಿತ್ತು ರಜೆ ಉಂಡ ಅದಕ್ಕೆ ಏನು ಬಗ್ಗೆ ಹಿಂಗೆ ಮಣ್ಣಾಗ ಈ ಒಂಜಿ ತಮಿಳ್ ಒಂಜಿ ಆಫರ್ ಬೈದ ತಮಿಳ್ ಸಿನಿಮಾ ಅಂಚೆ ಅಕ್ಲು ಚೊರೆ ಮಂತಂದು ಬಲೆ ಬಲೆ ಎಂಕ್ಲು ಫ್ಲೈಟ್ ಟಿಕೆಟ್ ಮನ್ಪುವ ಮೂಲೆ ಒಂಜಿ 15 ದಿನ ಶೂಟಿಂಗ್ ಉಂಡು ಅಲ್ಪ ಅಂಚ ಎಂಚಿನ ಮನ್ಪುಣಿ ಎಂದು ಅವಕಾಶ ತಿಕ್ಕೊಂಡು ಕಡಿಮೆ ಆಯ್ತೆ ಅಂದು ಮಾರ ನಿನ್ನ ಪಾತ್ರವನ್ನು ಏರ್ ಮಲ್ಪುನು ಎನ್ನ ಪಾತ್ರವನ್ನು ಬೇಡ ಹರಿಶೇಡ ಮನ್ಪಾಗ ಹೆಂಚಿನ ಮಾರ ಒಂಜಿ ಸಪ್ಲೈಯರ್ನ ಚೇಂಜ್ ಮಲ್ತಿಲ್ಲ ಈಗ ರಂಗಭೂಮಿ ಬಂಡ ದಾದೆ ಒಂಜಿ ಪಾತ್ರನು ಯಾನು ಎನ್ನದು ಏರೆಗೆ ಬರೆಪೇನ ಭೀಷ್ಮರೆ ಅವು ಆಗ ಮಾತ್ರ ಸೂಕ್ತ ಆಪಿನ ಆಯನ ಮಲ್ಪವೆ ಮ್ಯಾನ್ ಮಲ್ಪವೆ ನೀ ಬನ್ನೋಡು ಎಂಕ್ ಇಂಬ್ಯಾ ಅದೇ ಅದು ಇಂಚಿನ ಒಂಜಿ ಅವಕಾಶ ತಿಕ್ಕನಾಗ ಏನು ಕಲೆ ಬಂದಿದ್ದಾಯೆ ನಮ್ಮ ಅಂಚ ಒಂಜಿ ಓ ಟೀಕೆ ಓ ಈ ಬೈದಿನಿ ರಂಗಭೂಮಿಗೆ ಸುರುಟು ಸುರುಟು ರಂಗಭೂಮಿಗೆ ಆದ್ಯತೆ ಕೊರು ಸುರುಟು ಬೊಕ್ಕ ನಿನ್ನ ಸಿನಿಮಾಯ ಮಾತೆಲ್ಲ ರಂಗಭೂಮಿ ಬತ್ತಿನಕ್ಲೆ ಮಾತ ಮಲ್ಲ ಮಲ್ಲ ಆರ್ಟಿಸ್ಟ್ ನಕ್ಲಾತೀನಿ ಮಲ್ಲ ಮಲ್ಲ ಆಕ್ಟರ್ ನಕ್ಲಾತೀನಿ ಅವು ಬಲ್ಲೆ ಭೀಷ್ಮರೇ ಏರು ಅವ ನೀನು ರಂಗಭೂಮಿ ಪೋಯಿನಕ್ಲು ಮಿತ್ತು ಪೋಯಿನಕ್ಲು ಡಾಕ್ಟರ್ ರಾಜೇಂದ್ರ ಮೇರೆ ರಾಜ್ಕುಮಾರ್ ಅಶ್ವಥ್ ಎಂ ಎಸ್ ಸತ್ಯು ಅನಂತ್ ನಾಗ್ ಶಂಕರ್ ನಾಗ್ ಬೊಕ್ಕ ಏರ್ನ ಪುದರ್ ಬೋರ್ಡ್ ಲೋಕೇಶ್ ಲೋಕೇಶ್ ಮಾತೆಲ್ಲ ಅಮರೀಶ್ ಪುರಿ ಓಂ ಪುರಿ ನಾನಾ ಪಾಟೇಕರ್ ಅಮಿತಾಬ್ ಬಚ್ಚನ್ ಮಾತೆಲ್ಲ ರಂಗಭೂಮಿ ಬೈದಿನ ದೇವದಾಸ್ ಏರು ಅಂಚೆ ಇಜ್ಜ ಅವು ಇರ್ಲ ಅವು ಇರ್ಲ ಹಾಂ ಉಪ್ಪು ಎರಲ್ಲ ಒಂಜಿ ಮಲ್ಲ ಕಲಾವಿದ ಉಪ್ಪೇರು ಆ ವಿಷಯ ಉಪ್ಪೇರು ಉಪ್ಪೇರು ಮಲ್ಲ ಕಲಾವಿದ್ದಾರೆ ಅಂಚೆ ರಂಗಭೂಮಿಗೆ ಶುರು ಆದ್ಯತೆ ಕೊರು ಬೊಕ್ಕ ನಿನ್ನ ಫಿಲ್ಮಿಯಾ ಈ ಫಿಲ್ಮ್ ಪಾಪ ಬಂಡಿ ಬೆಟ್ಟಿಗೆ ಎಂಕಲ್ ಮೂಲ ಖಾಲಿ ಕುಲ್ಲೋಡೆ ನಿಕ್ 15 ದಿನ ನಿಕ್ ರಜೆ ಕೊರ್ದು ಎಂಕಲ್ ಕಲಾವಿದರು ಎಂಕಲ್ ಅವೇನೆ ನಂಬುದು ರಾಮ booking channel booking ಮಲ್ಪಂದೆ ಎಂಕಲ್ ಕಲಾವಿದರೆ ಎಂಕಲ್ ಅವೇನೆ ನಂಬುದು ಉಪ್ಪುನಕುಲು ಎಂಕಲು ಈ ಅಡೆ ಪೋಯ ಬಂದಾನೆ ಎಂಕಲ್ ಖಾಲಿ ಕುಲ್ಲೋಡ ಮುಲು ಕೊರಿಯಣ ಬಂದಿಂಜಿ ಎಂಕಲ್ ದಾದ ಎಂಕಲ್ ದಾದ ಮಜಾನ ಖಾಲಿ ಕುಲ್ಲೋಡೆ ಈ ಫಿಲ್ಮ್ ಪೋಪಾರ್ ನಿಕ್ಲು ಎಂಕಲ್ ಖಾಲಿ ರಂಗಭೂಮಿ ಇಡು ಎಂಕ್ಲೆ ಬಂಜಿ ದಿಂಜು ಆಲೋಚನೆ ಮಲ್ಪೋಡು 10 ಜನ ಕೊಡ ಒಂಜಿ 25 ಜನ ಬೆನ್ನಾಗ ಕಿರಿಕಿರಿ ಪೇರ ಬಲ್ಲಿ ಕಿರಿಕಿರಿ ಆರ್ಲ ಬಲ್ಲಿ ಬಲ್ಲಿ ಒಂದು ಒಂಜಿ ರಡ್ಡು ಒಂಚೂರು ಪುದಾರ್ ಬರ್ರೇಚ್ ಒಂಚೂರು ಪುದಾರ್ ಬನ್ನಾಗ ಎಂಚ ಬರ್ಪೇರು ಭೀಷ್ಮರೆ ಒಂಜಿ ಕುರ್ಸುದ ಕೊಡೀಟು ಬತ್ತುಕುಲ್ಲು ನಿಂಚ ಮಾಸ್ಟರ್ ಒಂಜಿ ಅವಕಾಶ ಇತ್ತು ನಾನು ಪೇಮೆಂಟ್ ಕೊಡ್ನಾಗ ಪಂತಿನ ಜನಕ್ಕೂ ಲೇರು ಮಲ್ಲೇಜ್ ಮಾಸ್ಟರ್ ಏನು ಪೇಮೆಂಟ್ ಇತ್ತೆ ಅವಕ್ಕಲೇ ಪನ್ಪುನಿ ಮಾರ್ರೆ ಆತ್ ಕೊರೋಡು ಈತ್ ಕೊರೋಡು ಅನ್ಪುಣ್ಣಮ್ಮ ಒಂಜಿ ರಡ್ಡು ನಾಟಕಡು ಸಿನಿಮಾಡು ತಿಕ್ಕಿ ಕೂಡ್ಲಿ ರಂಗಭೂಮಿನ ಮರಪೆರ ಬಲ್ಲಿ ಏಪಗ್ಲ ಬಲ್ಲಿ ಅವು ಆದಿ ರಂಗಭೂಮಿ ಆದಿ ಕಲಾವಿದ ನೆನಪುದಿಲ್ಲ ಗೊತ್ತಾಯ್ಜಾ ಹಾಂ ಇದು ಮಲ್ಲಕ ಮಾಸ್ಟ್ರೆ ನಮ್ಮ ಟೀಮ್ಗೆ ಒಂಜಿ ಕಲಾವಿದ ಬೋರ್ಡ್ ಬಂದಿತ್ತಾರೆ ತೀರು ಏರುಲೇರು ಒರಿಗೆ ಎಡ್ಡೆಲ್ಲಿಗೆ ಉಲ್ಲೆಗೆ ನಾಲ್ ದಿನ ಆಯ್ ಬಕ್ಕ ಎಂಕ್ ಪೊಣ್ಣು ಕೊರ್ಪುಜರು ಅಂಕ್ ಮದ್ವೆ ಅಂಚಿನ ಅಂತ ನಮ್ಮ ಮೂಲ ಬಂಗ ತಯಾರು ಅನ್ಪುನಿ ಬಕ್ಕ ಹೋಗ್ಬಿ ನಾಲ್ಕು ಒಂದು ಅವು ಅಂದ್ ಬಕ್ಕ ಇಂಚಿನವು ಓಕೆ ಜೋಕೆ ಬನ್ನೊಂದು ಜೋಕೆ ಅವು ಉಪ್ಪಡು ಮಾಸ್ಟರ್ ಒಂದು ಇಂಜಿನ ಗೊತ್ತುಂಡೆ ಎಡ್ಡೆಲ್ಲೆಗೆ ಆಯನೆ ಬನ್ನಿ ಆಯನೆ ಬಣ್ಣನಿ ಕೇಂಡಾನೆ ಈ ದುಂಬೂರ ನಾಟಕ ಆಕ್ಟ್ ಮಂತ ನಾನು ಕೇಂಡೆ ಮಂದೆಗೆ ಸತ್ಯ ಹರಿಶ್ಚಂದ್ರಗೆ ಸತಿ ಸಾವಿತ್ರಿಗೆ ಬೊಕ್ಕಂಜಿನ ಮಸನಡಿ ಇಲ್ಲಿಗೆ ಕೆಲವೊಬ್ಬರು ಬಂಡಿ ಇಲ್ಲ ಮಸನಡೆನಾ ಆಯನೆ ಇಲ್ಲಿ ಮುಲ್ಪ ನಮ್ಮ ಪಾಲೆಮಾರದಲ್ಪ ಮಾಲೆಮಾರ್ ಮಾಲೆಮಾರ್ ಅಂಚ ಕೊಡೆ ದಿಕ್ಕಿನ ದಕ್ಕಿಡ್ ತಿಕ್ಕಿನ ಬಂಡಿ ಇಂಚೆ ಇಂಚೆ ಇಂಕೊಂಜಿ ಆಕ್ಟ್ ಮನ್ಪೊಡು ಆಸೆ ಎಲ್ಲ ಬರ್ಪೆ ನಿಕ್ಲ ಟೀಮ್ಗು ನಿಕ್ಲ ಎಡ್ಡೆ ಪುದಾರ್ ಬರ್ಪು ತೂಲೆ ಆಯ್ ಬತ್ತಿ ಬಕ್ಕ ಅಂದಗೆ ಎಡ್ಡೆಲ್ಲೆಗೆ ಹುಷಾರುಲ್ಲೆಗೆ ತಂದು ಬೈದಾನು ಅಂದ ಬಕ್ಕ ಆಯನ್ ಹೋಲು ಕುಲ್ಲದ ಫಿದಾ ಉಂಟದ ಬೊಕ ಈರೆಡೆ ಕೇಳುದು ಲೆಪ್ಪುಗ ಬೊಕ ಈರು ಬತ್ತಿ ಅವು ಈರು ಬತ್ತಿ ನಿನ್ಗೆ ಏನು ಗೊತ್ತಾಗಲ್ಲ ನಮ್ಮ ಕೂಟಗು ಅಂಚ ಕನಾಯರ ಬಲ್ಲಿ ಏರೆಲ್ಲ ಅಂಚಿನಕ್ಲೇನೆ ಕನೋಡು ಬೊಕ ಮೂಲು ನಮ್ಮ ಪಾತೆರ್ ನಿನ್ಗೆ ಬೊಕ ಓಲು ಓಲು ಪೋದು ಬಗುಲು ಅವ್ರ ಅಂಚ ಆರ ಬಲ್ಲಿ ನಮ್ಮ ತಂಡ ಬಂಡಿ ಕೂಡ್ಲೆ ಒಂಜಿ ಒಂಜಿ ಇಲ್ಲ ಒರಿಯಾಗ ಒರಿ ಪ್ರೀತಿ ಬೋಡು ಮೂಲ ನಮ್ಮ ಜೋಕುಲಕ್ಕ ಕೆಲವು ಸರ್ತಿ ಕಿನ್ಕೊಂಡು ಗಲಾಟೆ ಮಲ್ಪ ಪ್ರೀತಿ ನೋಡು ಐನು ಹೋಲ್ ಪೋದು ಅವು ಬಾರಿ ಒಬ್ಬರು ಎಡ್ಡೆ ಬೆಳವಣಿಗೆ ಆಗ್ತದೆ ಒಂಜಿ ನಾಟಕ ಒರಿಯನ ಆನಗ ನಮ್ಮ ಖುಷಿ ಪಡಕ ಎಡ್ಡೆ ಆಣಿಗೆ ಅವು ನಮ್ಮ ರಂಗಭೂಮಿ ಎಡ್ಡೆ ಆಣ ಲೆಕ್ಕ ಏರ್ನ ನಾಟಕ ಅಲ್ಲ ಎಡ್ಡೆ ಮಲ್ತೇರಿಗೆ ಭಾರಿ ಖುಷಿ ಆಣ ಇದು ನಮ್ಮ ವಿಜಯಕುಮಾರ್ ಕೋಟೆ ಅಲ್ವಾ ಇಲ್ಲಿ ಶಿವದೂತಗಳಿಗೆ ಇನ್ನು ಒಂಜಿ ಚಾರಿತ್ರಿಕ ಒಂಜಿ ದಾಖಲೆಯನ್ನು ನಿರ್ಮಾಣ ಮಾಡ್ತಾರೆ ನಮ್ಮ ಸಂತೋಷ ಪಡಕ ಹೆಮ್ಮೆ ಪಡಕ ರಂಗಭೂಮಿ ಕೊಡೋರಿ ಶಾಂಭವ್ಯ ಓವ್ವ ಕೊಡೋರಿ ಹೆಮ್ಮೆ ಪಡಕ ನಮ್ಮ ಬಕ್ಕ ಒರಿ ನಾಟಕ ಎಡ್ಡೆ ಆಣು ಆನ್ చేపడావే ಅಂದು ಯಾಪ ಪಿದಾಡ್ರಿ ಬಲ್ಲಿ దాదాపు ఆయనే చెప్పి ರಂಗಭೂಮಿ ಬಂಡ ಒಂಜಿ 18 ಫೀಟ್ ಅವು ತೂ ಅವು ಬೆಂಕಿ ಸರಸ್ವತಿ ಮುನಿಂಡ ಆಯ ಪಕ್ಕದ ಆಲೆ ಏರ್ತ ಮೇನ್ ಮೇನ್ ದಕ್ಕೆ ಬೋಲುಪುನೆ ದಕ್ಕೆಡು ದಕ್ಕೆಡು ತಿಕ್ಕಿನಿ ದಕ್ಕೆಡು ತಿಕ್ಕಿನಿ ಮೀದು ಬತ್ತೆ ಬರ್ಬೇತ ಮಾರೆ ಅದು ಮಾಲೆ ಮಾರಡಿಲ್ಲ ಬತ್ತೆ ಶರದ ಬಲೆ ನಮಸ್ತೆ ಪಂಡೆ ಇರ್ನ ಬಗ್ಗೆ ಕೆಲ ಪಂಡೆ ಬೊಕ ಇಂಚೊಲ್ಲ ಇಲ್ಲೇ ಒಂಜಿ ಕಲೆತ ಬಗ್ಗೆ ಒಂಜಿ ಬಾರಿ ಆಸಕ್ತಿ ಅಂಚ ಒಂಜಿ ನಿಕ್ಲ ತಂಡಡ ಒಂಜಿ ಪಂಡೇರು ಮೇರು ಟೀಕೆ ಅಭಿನಯ ಮಲ್ಪುಗನ್ ನಾಟಕ ಮಾತ ಮಸ್ತ್ ಮಲ್ದಾನ ಬೊಕ ಮಸ್ತ್ ಅಭಿನಯ ಮಲ್ಲೆ ಇಂಕ ಬಿರುದು ದಿಕ್ಕಿದ್ದೇನೆ ಕಾಲ ಬ್ರಹ್ಮೆ ಬನ್ ಅನ್ನಾನ್ ಓ ಮಾತ ನಾಟಕ ಬೇತೆ ಮತ ನಾನು ಅಮ್ಮೇಲೆ ಬರೀತೀನಿ ಅರ್ ಬರೀತೀನಿ ಸುರೂತ ನಾಟಕ ಅಂಬೆದಾಯ ಪುಟ್ಟಿ ಅಂತ ಈ ಪುಟ್ಟಿ ಬಕ ಬರೀ ನೋಡು ನಂದು ಪುಟ್ಟಿ ಬಕಾನೆ ಬರೀನಿ ಅವೇ ಅಪ್ಪನೇ ಗೊತ್ತಾದ ಈ ಮಾರಿ ಸುಖ ಇಜ್ಜಿ ಬಾರಿ ಸಾಮಾಜಿಕ ಬಾರಿ ಶೋಕ ಅನ್ನಾನ್ ಬಕ್ಕ ಕಂಟಿನ್ಯೂ ಮಲ್ತ ಬರೆಯರು ಇಲ್ಲಾಗ ಮಾರಿ ಆಯನೆ ಹಾ ಇಲ್ಲಾಗ ಮಾರಿ ನಾಟಕ ಅನ್ನಾನ್ ಇಲ್ಲಾಗ ಮಾರಿ ಬೊಕ ಬೇತೆ ಬೇತೆ ನಾಟಕ ಅಭಿನಯ ಮಲ್ದೆ ಎದುರು ಪೋನಾಗ ಪಿರತುಲ್ಲ ನಾಟಕ ಅಮ್ಮೇರೆ ಬರೀತೀನಿ. ಆರೆ ಅಮ್ಮೇರೆ ಬರೀತೀನಿ. ಎದುರು ಬೋನಗ ಪಿರತು. ಪಿರತುಲ್ಲ. ಎದುರು ಬೋನಗ ಪಿರೋಡಿದು. ಓಡಿ ಪೋಯಿ ಓಡಿ ಪೋಪುನಿ. ಎಡ್ಡ ಟೈಟಲ್. ಅನ್ನ ಅವೇ ನಾಟಕದ ಬೆರಿಕೆ ಕುಲ್ಲೇರ ಪೂಜೆ ಅವೇ ಅವೇ ವರ್ಷ ಕಂಟಿನ್ಯೂ ಬೊಂಬೆ ಬರ ಅವೇ ಶೋ ಮಾಡಿದೆ. ಆರೆ ಬರೀತೀನಿ. ಆರೆ ಆರೆ ಕುಲ್ಲೇರ ಪೂಜೆ. ಕುಲ್ಲೇರ ಹೆಚ್ಚಿನ ಅಂಶ ಆಂಧ್ರವಾಯಿ. ಅದು ಪೋಡು. ಟೈಟಲ್ ಅನ್ನ. ನಾಟಕದ ಟೈಟಲ್. ಟೈಟಲ್ ಅವು. ಟೈಟಲ್. ಒಬ್ಬರು ನಾಟಕ ನಿಖಲ್ ತೂತು ಜೋರು ಅದೇ. ಅನ್ನ ಬಾರಿ ಬಾಂಬೆ ಸಾಧಾರಣ ಮಾಟುಂಗ ವಾಲ್ಡೆ ಕೆಲವು ಶೋ ಮಾಡಿದೆ. ಕುಲ್ಲೇರ ಒಂದೇ. ಕುಲ್ಲೇರ ಒಂದೇ. ಕುಲ್ಲೇರ ಅನ್ಲಾಕೊಂದು ಹೋಗ್ತಾರೆ ಆಡಿಯನ್ಸ್. ಓ ಟಿಕೆಟ್ ಇಜ್ಜ ಅಂದೆ ಅప్పుడు ಕುಲ್ದಿನಿ. ಎಲ್ಲಾಗ ಮಾರಿಲ್ಲ ಆರೆ. ಅನ್ನ ವಾ ಇಟ್ಟಿತ್ತೆ ಇಲ್ಲ ಉಚ್ಚಾರ ಇಲ್ಲದ ಮಾರಿಗೆ ಈಚಿನ ಕಾಲಬ್ರಹ್ಮ ಇದಕ್ಕೆ ಅವು ತಣ್ಣೀರು ಬಾವಿಡಿ ಕೊಡ್ತಾರೆ. ಅನ್ ಬಿರುದು ತಣ್ಣೀರು ಬಾವಿಡಿ. ತಣ್ಣೀರು ಎಕಡೆ ಪಂಡೆ. ಅನ್ನ ಒಂಜಿ ಎಂಕ್ಲೆ ಬಂದಾಗ ಕಲಾವಿದಾಗ ಉಚ್ಚಾರ ಕರೆಕ್ಟ್ ಉಂಡ ಬಕ್ಕ ಟೈಮಿಂಗ್ ಪೂರ ತೂಯರೆ ಯಾನು ಡೈಲಾಗ್ ಬರ ನಂಕಲ ಕಲ್ಪೊಲಿ. ನಂಕಲ ಕಲ್ಪೊಲಿ. ಡೆಲಿವರಿ ಗೊತ್ತಾಡತ್ತೆ. ಒಂಜಿ ಡೆಲಿವರಿ ಮಲ್ಪೊಲಿ. Delivery first class ಮಲ್ಪೇತಿ. ಬೊಕ ಒಂಜಿ ಇಲ್ಲಾಗ ಮಾರಿದಲ್ಲ ಅವು ಒಯ್ತಲ್ಲ ಅವು ಪಿರಭವನಾಗ ಎದುರು ತೂಲೆ ಐತಲ್ಲ ಒಯ್ತಲ್ಲ ಒಂಜಿ ಡೈಲಾಗ್ ಎಂಕ್ ಉಚ್ಚಾರ ಕರೆಕ್ಟ್ ಉಂಡ ತೂಯರೆ ಆತಿ. ಅವಿತ ಇಲ್ಲ ಮಲ್ತೋಜ ಕೊಲ್ಪನೆ ಮಲ್ತಂದೆ ಏನೋ ತಾಟ್ಲ ಭರವಸೆ ಇದ್ದೀರಿ ಅನ್ನ. ಭರವಸೆ ತಾವು ತೂಂಡ ಧೈರ್ಯ ಬರ್ಪುನ ಎಂಕ್ಲೆ. ಅದೇ ಅಂತ ಅಭಿನಯ ಒಂಜಿ ಅನ್ನೊಂಜಿ ಪನ್ನಗ ಎಂಕ್ಲೆಗ್ ಅವು ಡೈಲಾಗ್ ಎಂಚ ಪಾತಿರುವರೊಂದು ಗೊತ್ತಾವಡತ್ತ. ಡೆಲಿವರಿ ದಕ್ಕೆಡ್ ಪೆಜೊಂದು ಬೈದಿ ಎಂಕ್ಲೆ ಗೊತ್ತು ವಿಷಯ ದಕ್ಕೆಡ್ ಎಂಚಿನ ಮಾತಾಡು. ಅವ ಡೆಲಿವರಿ ಎಂಕ್ಲೆ ಗೊತ್ತಾಂಡ ಉಚ್ಚಾರ ಕರೆಕ್ಟ್ ಭೀಷ್ಮರೆ ಗೊತ್ತಾ. ಅದೇ ಪನ್ನಡ ಡೈಲಾಗ್ ಕೊರ್ಪ ಮತ್ತೆ ಕೇಳೋಡು ಗಮನ ಕೊಡೋದು ಕೇಳೋಡು ಪಂಡ ನೆಟ್ ಎಡ್ಡೆಂತಿನ ಕೆಲವು ನಿಕ್ಲೆ ಪೆಜ್ಜರ ದಿಕ್ಕಿಲ್ಲ ಚಾನ್ಸ್ ಅವೇ ಬೊಕ್ಕ ಮೂರನೇ ವರ್ಷದ ಪೆಜ್ಜಿದ ಅಜನೊಂಜಿ ಪನ್ನೆ ಗೊಂಜಿ ಆನೊಂಜಿ ಆಯ್ತಾ ನಿಕ್ಲೆ ಒಂಜಿ ಅಭಿನಯ ಮಲ್ತೋಜ ಮಲ್ಲಿಗೆ ದಕ್ಕೆದ ಗೊತ್ತಿಜ್ಜಿ ಆನ್ ಏರ್ದ ಮಲ್ಲಿಗೆ ಅವಳು ಇನ್ನೊಂಜಿ ಅಭಿನಯ ನಿಕ್ಲು ಗಮನ ಕೊಡ್ದು ತೂಬೋಡು ಅವೇ ಎಂಚ ಬರ್ಪುಂಡು ಏನೊಂಜಿ ಲಿಪ್ಸಿಕ್ ಎಂಚುಂಡು ಆ dialogue the variation ಎಂಚುಂಡು ಅವೇನೊಂಜಿ ನಿಕ್ಲೆ ಎಡ್ಡೆ ತಿಕ್ಕನ ಪೆಜ್ಜಿಲ್ಲ ನಿಕ್ಲೆ ಬೋರ್ಡ್ ಅವೇ ಸರಿ ಅಪ್ಪೆ ತೂಲಮ್ಮ. ಸೊಳ್ಳೆಗಳ ಕಾಟ. ಸೊಳ್ಳೆಗಳ ಕಾಟ ದಾದನ ಎನ್ನದು ಕವರ್ ಮಾಡ್ತೀವಿ. ಸ್ತ್ರೀ ಬಾಡು ಅಂತ ಸಾವಿಗೆ ಕಿಸೆಟ್ ಕಾಸು ಬರೆಯುಜಿ ಚೂಕುಲಿನ ಫೀಸ್ ಕಟ್ಟುಡು ಕರೆಂಟ್ ಬಿಲ್ ಕಟ್ಟುಡು ಫ್ರೀ ಉಂಡು ಐತೈಡಿಟ್ಲ ಎನ್ನ ಪೊಡಿನ ಸಲ್ಲಾನತ್ತ ಕೇಳೋಡು ಇಂಚಪುರಾದು ಯಾನೊಂಜಿ ಇಲ್ಲಾಗ ಮಾರಿ ಆಪಿನೇಡ್ದು ಒಂಜಿ ಕೋರಿ ಅದು ಸೈಯರ ಬಲ್ಲಿತ್ತುಂಡ ಕಬಾಬ್ ಮಂಗ್ ತಿನ್ಪತ್ತ. ದೇವರೇ ಡೆಲಿವರಿ ಅಮ್ಮಿ ಬಿರುದು ಕೊಡ್ತೀನಿ ಅಮ್ಮಿನ ಅಮ್ಮ ಕೊರಡು ಬಿರುದು. ಹ್ಞೂ ಅದು ಅಮ್ಮ ಅಂಕ್ಲ ಒಂಜಿ ಕೊರಡು ಬಿರುದು ತಿಕ್ಕಂಡ ಆರು ಓಲು ನಮ್ಮ ಕಲ್ಪನೆ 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 ಮಿತ್ತು ಉಂಟು ತುಪ್ಪು ಹೊರ ಹೊರ ಮುಂಡಾಸ್ ಕಟ್ಟದ ಆರೇನ ಮುಂಡಾಸ್ ಕಟ್ಟು ಕಟ್ಟುಜಾರ ಕೊಂಚ ಬೈರಸ್ ಬಾರ್ದು ಪುಟ್ಟುನು ಕೊಡು ಮಾರಿನ ಇಂಚಿನ ಇಲ್ಲದ ಮಾರಿನ ಕಂತ ಸಾವಿರ ಕಲ್ಲದ ಕೋರಿ ವಾಟಿ ಎಂಗ್ಲ ತಂಡಗೆ ಒಂಜಿ ಪ್ರಶಸ್ತಿ ತಿಕ್ಕುದನೆ ಅವೇ ನಾಟಕ ಅಭಿನಯ ಇಲ್ಲದ ಕೋರಿ ಅವು ಐಕೆ ಅಣ್ಣ ಒಪ್ಪಂಡ ಮಾರಿ ಅತೆ ಮಾರಿ ತರೆಗೊರ್ರನೆ ಪೋಪುನೈ ಅಣ್ಣ ರೈಟ್ ಮ್ಯೂಸಿಕ್ ಬಾರ್ ಲಾಯಕ್ ಬರು ಮ್ಯೂಸಿಕ್ ಕೊಡ್ತಾರೆ ನಮ್ಮ ಮಂಜೇಶ್ವರದ ఒకಲ ಕರೆಕ್ಟ್ ದಿಕ್ಕುದು ಮ್ಯೂಸಿಕ್ ಪೂರ. ಓ ಮ್ಯೂಸಿಕ್ ಪೂರ ಕರೆಕ್ಟ್ ಉಂಟು. ಅಲ್ಲ ನಾವು ಡೆಲಿವರಿ ಕೊರೋನಾಗನೆ ಜನ ಬುಲ್ತಿದ್ದೀರಾ ಚೆಕ್ ಎನ್ನ ಬೊಡಿದಿನ ಕಣ್ಣು ನೀರು ಬರ್ತದ ಆಜಿದ ಬೋತು ದಾಲ ಹೆಚ್ಚು ಬೊಕ್ಕ ಬುಲಿಪೆರ ದಾಲ ದಿಕ್ಕಿದ ನೀರು ಖಾಲಿ ಆಯ್ತು ಖಾಲಿ ಆಯ್ತು. ಈ ಡೈಲಾಗ್ ಇಲ್ಲ ಮಾರಿ ಅದು ಬದುಕನೆ ಕೋರಿ ಅದು ಬಿಲ್ಲು ಕಟ್ಟೋಡು ಸಾಮಾಜಿಕ ಕಥೆ ಅತೆ ಒಂದು ಪೂರ ಆಪಿನೊಂಜಿ ಸಾಮಾಜಿಕದಲ್ಲಿ ಈ ಜನ ಮುಕ್ಕಾಲು ಕೊರಪು ಜಿಲ್ಲಾಡಿ ಅವು ಎನ್ನುದು ಪಂಜೆ ಬುಲ್ತಿದ್ದೀನಿ ಮೂಲ ಅಂಚದಲ್ಲಿ ತೊಂದರೆ ಇದ್ದಿ ನೆತ್ತ ನಿಕ್ಲು ಅಂತಲ್ಲ ಎಡ್ಡೆ ಇತ್ತು ನನ್ನ ಅಂಡ ಅವೇನು ಪೆಜ್ಜಿದ ನಿಕ್ಲ ಈ ಹೊಸ ನಾಟಕ ತೂಕ ಏನು ಪೆಜ್ಜಿಂದ ಹೊಸ ನಾಟಕ ಕಾಪಿನ ಡೌಟ್ ಸರಿ ಬಿಡಿ ಈ ಮೂಕುಲ್ಲನ ಈ ಓ ಅವಕಾಶ ಕೊರ್ನ ಕುಲ್ವೆ ಅಂದ ಯಾಪ ನಾನು ಇತ್ತೆ ಒಂತೆ ಶುರು ಮಲ್ದೆ ನಾನು ಒಂತೆ ನಾಟಕ ಬರುವಂತೆ ನಿರ್ದೇಶನ ಮಲ್ಪರೆ ಶುರು ಮಲ್ದೆ. ಸೈಡ್ ಬಿಡಿ ಮಣ್ಣು ಬಿಡಾಗ ಈ ಲೆತೊಂದು ಬೈದ ಮಾತ್ರ ನನ್ನ ಮಲ್ಕೊಂಡು ಮೇನೆ ಇಂಚಿನ ಎಮ್ಮೆನ ಮೇನ ಕಾರ್ ದಮಿತ್ತು ಕಾರ್ ಬಾಡ್ದ ಮೇನ್ ಲಕ್ಷಣ ಉಂಡ ಮೇಡ ಆತ ಸರಿ ಬಾಯ್ ಹಾಂ ಕುಲ್ಲ ಎಂಕ್ಲು ಒಂಚೂರು ಸರಿ ಮುಂದುವರಿಲಿ. ಹಾಂ ಹಾಂ ಇತ್ತೆ ಕತ್ತೆಟ ದಾದ ಬರ್ಕೊಂಡು ಸುರೇಶ ಈ ನೆಟ್ಟು ನಮ್ಮ ಈ ನಾಟಕಡು ಕುರ್ಚಿಯಲ್ಲಿ ಈ ಒಂಜಿ ಪೊಟ್ಟನ ಮಗಲು ಪೊಟ್ಟೆ ಇರು ನೆಟ್ಟು ಈ ಡೈಲಾಗ್ ಪಾತೆರ ನಿಚ್ಚಿ ಓಕೆ ನಾನು ಪಾತೆ ಪೇಮೆಂಟ್ ಕೊರ್ಪುಂಡು ತೊಂದರೆ ಪೇಮೆಂಟ್ ಒಂಜಿ ಆಕ್ಟಿಂಗ್ ಆಕ್ಟಿಂಗ್ ಚಾನ್ಸ್ ಉಂಟು ಪಾತೆರಂದನೆ ಆಕ್ಟಿಂಗ್ ಮಲ್ಪರೆ ಆಪುಂಡು ಆಪುಣ ಓ ಮಲ್ಪವರ ಇರು ಮಲ್ಪ ಅಂಚಣ್ಣ ಮಲ್ಲೆಚ್ಚ ಈ ರಡ್ಡು ಜನ ದೋಸ್ತಿನ ನಕ್ಲು ನಿಕ್ಲು ಅಯಲ ಕೊಡಿ ಮೀನ ಕೊಡಿ ಆಯನ ಮಗಿ ಏ ರಾಯನ ಆವ್ ಆವ್ ಬಾಜಿ ಬಚ್ಚಾಲಿ ಅಯ್ಯ ಮಗಿ ಆವ್ ಆವ್ ಮಲ್ಲೆ ಬಚ್ಚಾಲಿ ಬಚ್ಚಾಲಿ ಒರಿಜಿನಲ್ ಅತ್ತು ಅಂಚೆ ಬಚ್ಚಾಲಿ ಮೇ ಒಂಜಿ ಡೈಲಾಗ್ ಕೊಡ್ಪೆ ನಿಕ್ ಆ ಡೈಲಾಗ್ ಅಂತೋದು ಈ ಪನೋಡು ಇಂದ ನಮ್ಮೂರುಂಡು ಐನು ವರ ಓದು ಓದ್ದ ಬೊಕ್ಕಪ್ಪ ನಿಂಕ್ ಆ ರೋಲು ನಿಕ್ ಪತ್ತು ನಜ್ಜ ಅಂತೂ ಯಾರತ್ತೆ ಮಾತ ನಿಕ್ಲ ಕೊರ್ಪೆ ಮಾತ ಒಂಜಿ ಚುರುಕು ನಿಕ್ಲು ಕೊರ್ಪೆ ಈ ಅನ್ನ ಅಪ್ಪೆ ಮೇ ಅವ ಪೊಂಜು ಈ ಸರ್ತಿ ಆಯ್ ಪೊಂಜು ಅಂದ ಬಕಾಯಾಗ ಬೇತೆ ಉಲ ಬಂಗ ಅವಳ ಅಮ್ಮೆನ ಮಗಿ ಆತೆ ಯಾವ ತೂಲ ಇಂದು ಕಲಾವಿದೆ ಹೊರ ತೂಯಿ ಕೊಡ್ಲೇ ಬರ್ಪು ಬರಂದ ನರಮಣದ ಪುಟ್ಟಿ ಬೊಕ್ಕ ನರಮಲೆಕ ಬದುಕೊಡು ವಿನಃ ಕೈಕಂಜಿ ಪ್ರಾಣಿ ಲೆಕ್ಕ ಯಾರ ಬಲ್ಲಿ ಆ ದೇವೇರ ಸೃಷ್ಟಿ ಮಧ್ಯೆ ದಯ ಬಲ್ಲಿ ಕಟ್ ಮಾಡ್ಪೆ ಕಟ್ ಮಾಡ್ಬಾವೇನು ಸರ್ ರಾಂಗ್ ಅಂಡ ಛೇ ನರಮನೆ ಪುಟ್ಟಿ ಬೇಕು ನರಮನೆ ಪುಟ್ಟ ಎಂಜಿ ನಾವು ಅವನು ಡೈಲಾಗ್ ಡೆಲಿವರಿಯ ಲಿಪ್ಸಿಂಕ ಅಬ್ಸರ್ವ್ ಮನ್ಪಿಯ ಅದನ್ನ ಆತ ಸೋಕು ಬಂದು ಕೊರೋದನ್ನ ಮಾರೆ ನುವೆ ಮೂಲುತ್ತಲ್ಲ ಆ ಡೈಲಾಗ್ ಎಂಚ ಕೊರೋಡು ಅವನ ಕಲಾವಿದರ ಮನಸ್ಸು ಮುಟ್ಟು ಲೆಕ್ಕ ಕೊರೋಡಿಯ ತುಲಾ ಯಾನ್ ಅಭಿನಯ ಅಂತ ತೋಚ್ಬ ತುಲಾ ದೂರ ಕೆಮರ ನಾನು ಮುಸುಂಟು ಪತ್ತವಡ ಕೆಮರ ಮೂಜಿ ಜಾಸ್ತಿ ನರಮಾನಿ ಅದು ಪುಟ್ಟಿ ಬೊಕ್ಕ ನರಮಾನಿ ಅದು ಬದುಕೊಡು ಕೈ ಕಂಜಿಲಕ ಬದುಕಿರಬಲ್ಲಿ ಅಂಚೆ ಮಲ್ಪರ ಪೋಚು ಬಿಡಿ ಅವ ಬಗ್ಲು ಎಂದ ಮರ್ಲೆ ಸಾರಿ ಅವು ಆ ಟೋನ್ ಏನಾದ್ರು ಬರ್ಪು ಅವು ಎಲ್ಲ ಏನ ಬರ್ಪು ದನ ಇಂದು ಧನಲಕ್ಷ್ಮಿ ಅತ್ತೆ ಇಂದು ಈತ್ ಪ್ಯಾರ ನಿಕ್ ಸೆಮಿ ಕ್ಲೈಮ್ಯಾಕ್ಸ್ ಬರ್ಪು ನಿನ್ನ ಕಂಡನಿ ಬತ್ತಿ ಇಂಚೆ ಇಂಚಕ್ಕೆ ಏನು ಅವು ಡೈಲಾಗ್ ಯಾನ್ ನಿಕ್ ಕೊರ್ಪೆ ಈ ಐನು ಪ್ಯಾರ ಹೋದು ಸುರುಕು ಅಪ್ಪನ ಬಗ್ಗೆ ಐನು ಅಮ್ಮೆ ಬಂಡದಾದ ಸೆಮಿ ಕ್ಲೈಮ್ಯಾಕ್ಸ್ ಜನಕ್ಲೇನು ಬುಲಿಪವನ ಸೀನು ಅಮ್ಮೆ ಪರಬೆ ಕುಲ್ದು ನಾಮೇಟು ಪೊಟ್ಟೆ ಪಿರೋಡುಲ್ಲಿ ಪೊಟ್ಟೆ ಆಮೇಟುಲ್ಲಿ ಮೂಲು ನಿನ್ನ ಕಣ್ಣನಿ ಬದುಕೇನ್ವಿ ಪೈ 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 ಅಯ್ಯೋ ಕೊಡ್ತಾಂಡು ಯಾನಿನಿ ಬರ್ಪೂಜೆ ಪಾಡ್ತ ಬರ್ಪೂಜೆ ಬಂಡೆ ಚಾಪುಡು ತಮ್ಮಂದವನ ಸಗ ನಮ್ಮ ಮದ್ಮೆ ಆದ ಹೊಸ ಮದ್ಮೆ ಆದ್ಮೇಲೆ ತಮ್ಮಂದವನ ಸಗ ಅವಳು ಅವಳು ನಮ್ಮನ್ನು ಒಬ್ರು ರೆಡಿ ಮಲ್ತದ್ದು ಕೋರಿ ಗೀರಿ ಮಲ್ತು ರೆಡಿ ಮಲ್ತು ಹಾಕಲು ಕಾತಂದು ನಮ್ಮ ಪೋಜಿನ ತಪ್ಪಾಬ್ಜೆ ಅಂಚತ್ತು ಪಾಡ್ತ ಏನ್ ಅಪ್ಪಗೆ ಚೂರು ಹುಷಾರಿಜ್ಜಿ ಅರೆ ನೀ ಕಂಡೀಷನ್ ಬುಡ್ದೆ ಇಂಕ ಬರಿಯರ ಆಪೂಜಿ ಎಂಚಿನ ಮಾರಿದೆ ಅಪ್ಪ ಅಪ್ಪ ಯಪ್ಪ ಶುರುವಾತ ಮದ್ಮೇದ ಆಯ್ಬೇಕ ಶುರುವಾತ ನಿನ್ನ ಅಪ್ಪ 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 ಹುಷಾರಿಜ್ಜಿ ಅಪ್ಪ ನೀನು ನಮ್ಮನೆ ಮಲ್ತಂದ್ಲೇರ ಅಪ್ಪ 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 ನೀ ಅಪ್ಪನೇನಾ ನೀ ಕೊಡ್ತೀಗ ಅಪ್ಪ ನಮ್ಮ ಲೋಕೋಡ್ ಮಾತ್ರೆಗಳ ಅಪ್ಪಜ್ಜ ಯಪ್ಪ ತೊಂಡಲ್ಲ ಮಾಡಿದೆ ಅಪ್ಪ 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 ಬಿಡು ಅಪ್ಪನ ಬಿಡು ನೀ ತಮ್ಮನ ಅನಸ ನಮ್ಮನ್ನು ಕಾತೊಂದುಲ್ಲೇರು ಅಪ್ಪನ ಯಾನ್ ಕೇನ್ ಯಾನ್ ನಿನ್ನ ಕೇನ್ವೆ ನಿಕ್ಕ ಯಾನ ಕಣ್ಣನ ಹಿಡಿದು ಮಿತ್ತ ನಿಕ್ಕ ಅಪ್ಪನ ಯಾನಕೆನ್ನು ಯಾನ್ ಮುಖ್ಯನ ನಿನ್ನ ಅಪ್ಪ ಮುಖ್ಯನಾ ಅವ ಬನ ಹಿಂಗೆ ಎನರ್ದು ಜಾಸ್ತಿ ನಿಕ್ಕ ನಿನ್ನ ಅಪ್ಪನ ಏ ಪಗಲ ಏ ಪಗಲ ಎಂಕ ನಿನರ್ದು ಜಾಸ್ತಿ ಎನ್ನ ಅಪ್ಪನೇ ದಾದಂದ ಎನ್ನದೆ ದಾದಂದ ಎನ್ನದೆ ಅಪ್ಪ ಬಂಡ ದಾದಂದು ಗೊತ್ತುಂಡ ನಿಕ್ ಅಪ್ಪ ಪನ್ಪಿನ ರಡ್ಡಕ್ಷರದ ಮಹತ್ವ ದಾದಂದು ಗೊತ್ತುಂಡ ಪಾರ್ಥ ಅಪ್ಪ ಪಂಡ ಕಾಲಿ ಪಿದೈ ಪೋದು ಬೆಂದದ ಇಲ್ಲಡೆ ಕನತು ಪಾಡುನ ಮಿಷಿನ್ ಅತ್ಯ ಒಂಜಿ ಪ್ರೀತಿ ಮಮತೆ ಕರುಣೆ ದಿಂಚಿನ ತ್ಯಾಗದ ಪ್ರತಿರೂಪ ನಿಕ್ಕ ದಾದ ಗೊತ್ತುಂಡ್ಯಾ ಎಂಕ್ ಬೋಡಾದ ಎನ್ನಪ್ಪ ಏತು ಬಂಗ ಬೈದರಿಂದ ನಿಕ್ಕ ದಾರ ಗೊತ್ತುಂಡು ದಾಲ ಬಂಗ ಬೈಜಿ ದಾಲ ಓಂಡು ಓಂಡು ಆಯ್ತು ಕ್ಲೈಮ್ಯಾಕ್ಸ್ ಉಂಡವು ಲಿಫ್ಟ್ ಆತಜಿ ದಾದ ಸರಿ ಆಯ್ತು ಅಂತ ಡೈಲಾಗ್ ಬಣ್ಣ ಸರಿ ಆಯ್ತು ಒಂಜಿ ಯಾನೊಂಜಿ ಪಂಪುನೊಂಜಿ ದಕ್ಕೆ ದಕ್ಕೆ ಇನ್ನೊಂಚೂರು ಮಲ್ತು ಪಂಪುನ ದಕ್ಕೆ ನಾಟಕದ ಎಂಡಿಂಗ್ ಒಂಜಿ ಕ್ಲೈಮ್ಯಾಕ್ಸ್ ಬಂಡ ಅವು ಕಲಾವಿದರನ್ನ ಒಂಜಿ ಮನಸ್ಸು ಮುಟ್ಟೋಡು ಇಡೀ ನಾಟಕ ಆಣ ಮರ ಅಲ್ಲ ಸರಿ ಅದು ಈ ಮುಟ್ಟಾವು ಮುಟ್ಟಾಲಿ ಮುಟ್ಟಾವು ನಿನ್ನ ಎಕ್ಕಡ నుంచి ನಿನ್ನ ಮುಟ್ಟಾವು ತುಲಬಲೆ ನೆರಡು ದಿನ ಬದಲ ಪೋಪ ಮುಟ್ಟಾವು ಏ ಪೊಗುಲ ನಿನ್ನಡ್ದು ಜಾಸ್ತಿ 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 ಅಪ್ಪನೇ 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 ನಿನ್ನ ಅಮ್ಮೇನೆ ದಾದೆ ಒಂದು ಒಂದು ಯಕ್ಷಗಿ ಕಲ್ಪವನ ಒಂದೇನು ನಿನ್ನ ಒಂದು ಲಕ್ಷಣನ ನಿನ್ನ ಒಂದು ಕಲಾವಿದನ ಒಂಜಿ ಲಕ್ಷಣನ ಈ ಕಡೆ ಬನ್ನಗನೆ ತೂತೆ ಬನ್ನಗನೆ ಇಡೀ ಬನ್ನಗ ಗೌರವಡ್ ಬರೋಡಿಯ ಭಕ್ತಿಡ್ ಬರೋಡಿಯ ಕಲಾ ಮಾತನ ಸೇವೆಗೆ ಬನ್ನಗ ಐಕೊಂಜಿ ಭಕ್ತಿ ಉಂಡು ರಂಗಭೂಮಿ ಬಣ್ಣ ಒಂಜಿ ದೇವಸ್ಥಾನ ಮರೆಯ ಬಾರಿ ಬಾರಿ ತೆರೆದಿಲ್ಲಕ ಬಾರಿ ಮಲ್ಲ ಜಂತ ಲೆಕ್ಕ ಇಂದು ನಿನ್ನ ಅಭಿನಯ ಅಮ್ಮೆನೆ ಅಮ್ಮೆನೆ ಅವ್ವ ಅಭಿನಯ ಆ ಬಾಲೆ ಹಾತು ಶೋಕ್ ಮಲ್ದಲ್ಲ ಈ ಬಾರಿ ತೆರೆದಿಲ್ಲ ಕಟ್ ಮಲ್ತಾ ತಾಯಿ ಮೂಲು ಎಂಕ್ಲೆ ಕಲಾ ಸೇವೆದ ಒಟ್ಟಿಗೆ ಬಂಜಿದ ಸೇವೆಲ್ಲ ಆಪುಂಡಿಯ ಈ ಬಾರಿ ಮಲ್ಲ ಡೈರೆಕ್ಷನ್ ಮಲ್ಪ ಮಾತೇರೆಗ್ಲ ಬಂದು ಕೊರ್ಪ ಡೈರೆಕ್ಷನ್ ಏನಂತೂಲೆ ಏನಂತೂಲೆ ದಾದ ಒಂದು ದಾದೆ ಆ ಮನ್ ನಾಯಿಂಡ ಮೊನ್ನೆ ಏನ್ ಕಲಾ ಸೇವೆ ಬಣ್ಣ ಅಂಚತ್ ಈ ಡೈರೆಕ್ಷನ್ ಕೊರ್ಪಿನ ಅಂಚತ್ ಅವತ್ತು ಸುರೂಟ್ ಕಲ್ತದ ಬಲ ರಂಗಭೂಮಿಗೆ ಕಲ್ತದ ಬಲ ಏರ್ಲ ಕಲ್ತದ ಏರ್ಲ ಕಲ್ತದ ಬೈದಿಜ್ಜೆ ಸುರು ಕಲ್ಪ ಈ ಮೂಲು ಕುರಿ ವಾರ್ಲೆತ್ತಿಲ್ಲಕ ಏನಂತುಲೆ ಎನ್ನ ಮೊನೆ ತುಲೆ ನಿಕ್ಲೆ ಪೆಜ್ಜಾರ್ ದಿಕ್ಕು ಎಂಚಿನ ಆ ಬೊಲ್ದು ಗಡ್ಡೋಡು ಸಾವನ್ ಬೆಜ್ಜುನ ಕೆಲವರು ಕೆಲವರು ಬರ್ಪೇರಿಯಾ ಕೆಲವರು ಬರ್ಪೇರು ಬರ್ತದೆ ಇಂಗ್ಲೂಂಜಿ ರಡ್ಡು ಪಿಕ್ಚರ್ ಮಲ್ತಿ ಕೂಡಲೇ ಬಾರಿ ಮಲ್ಲ ಜನ ಆಂಡು ಬೊಕ್ಕ ಪಾತೆರ್ ರೆಜ್ ಪುಡ ರಂಗಭೂಮಿ ಹಿಡ್ದು ರಂಗಭೂಮಿ ಹಿಡ್ದು ಎಂಕುಲ್ ಬೈದ ಬಂದು ಅಕ್ಲ ಮಂಡಿಡಿಚ್ ಮಂಡಿಡಿಚ್ ಗೋಚರ ನಿಜವು ಗೋಚರಜ್ಜಿ ಸುರು ಆ ವಿನಯತೆ ಆ ಭಕ್ತಿ ಆ ಶ್ರದ್ಧೆನ ರಂಗಭೂಮಿ ತೂಲ ಒಂಜಿ ಡೌನ್ ಟು ಅರ್ಥ ಆದ್ ಬರೋಡು ಕಲಾವಿದರಾದ ತರೆಟ್ ಅಡರ್ರೆ ಬಲ್ಲಿ ಯಾನೊಂಜಿ ಮಲ್ಲ ಕಲಾವಿದ ಯಾನೊಂಜಿ ಮಲ್ಲ ಸೋಂಟೆ ಅಂದ್ ಅಪ್ಪಲ ಅಡರ್ರೆ ಬಲ್ಲಿ ತರೆಟ್ ಅಡರ್ರೆ ಅಂತ್ಯ ಅಂತ್ಯ ರೆಸ್ಪೆಕ್ಟ್ ಕೊರ್ಲಿ ಬಾಳೆಗ್ಲ ರೆಸ್ಪೆಕ್ಟ್ ಕೊರಡು ಒಂಜಿ ಪುದಾರ್ ಬತ್ತಿ ಬಕ್ಕ ಒಂಜಿ ಬಾಳೆ ಕೈತಲ್ ಬತ್ತ ನೈನ್ ತಟ್ಟೋಡೈನ್ ಐಕೆ ಏತು ಖುಷಿ ಆಪುಂಡು ಅವು ಪ್ರೀತಿಡ್ ಬರ್ತೀನಿ ನಿನ್ನ ಕೈತಡೆ ಅಂದಾಜಾಂಡ ಅವೇನ್ ಬಿಡ್ದು ಸರಿ ಮಲ್ತೋನು ನಿನ್ನನು ತಿದ್ದೋನು ಐದು ಬಕ್ಕ ರಂಗಭೂಮಿಗೆ ಬಲ ಅವಾಗ ನಿನ್ನರ್ದಾದ ಆ ರಂಗಭೂಮಿ ಕೊಡಲ್ಲ ಅವ್ರು ಪುಳ್ಳೆ ಉಂಡು ಅಂದಾಜಾಂಡ ಹಾ ಪೋಯ ಪೋ ಪೋ ಇನ್ನೇನು ಏನೊಂದು ಬೇತೆ ಸ್ಟೈಲ್ ಮಲ್ಪಡ ಈ ಒತ್ತು ಕಂದಿನ ಮೇಲೆ ಒಟ್ಟಾರೆ ತಿಕ್ಕಿನ ಪೂರ ಪೆಜ್ಜಿದ ಕನಾರ ಬಲ್ಲಿಯ ಚಾ ಮಾಡ್ರೆ ಬರ್ತನೆ ನೋಡಿ ಬತ್ತನ ಚಾ ಬತ್ತನ ಬತ್ತನ ಹಲೋ ಪ್ರಾಕ್ಟೀಸ್ ಉಂಡು ಹಾಂ ಸರಿ ಅಕಡೆ ಪನ್ನು ಇನ್ನು ಪ್ರಾಕ್ಟೀಸ್ ಉಂಡು ಹಾಂ ರೀಡಿಂಗ್ ಒಂಜಿ ಸೀನ್ ಅಲ್ಲ ಮಲ್ಪ ಎಂಚಿನ ಒಂಜಿ ಸೀನ್ ಮನ್ಪುನಿ ಬಂಜಿ ಕಟ್ಟೆ ಬಗ್ಗೆ ಇಂಕ್ ಮಾತ ಆಪುಜಿ ಮಾಸ್ಟರ್ ಬರ್ಪ ಎಂಕ್ಲು ಬರ್ಪ ಬೊಕ ನನ ಒಂಜಿ ಸೀನ್ ಪುಡಿ ಮಾಡ ಎಂಕ್ಲ ಇಲ್ಲಡೆ ಒಪ್ಪುನ ಮಾತ್ರ ಬರ್ಪ ಎಲ್ಲ ದಿಕ್ಕು ಸೆಟ್ಟಿಂಗ್ ದಾಖಲ ಅಲ್ಲ ಉಂಟಲೆ ಮಾರ್ರೆ ಅತ್ತೆ ಏ ನಾ ಒಂಜಿ ಎರಡು ಮೂರು ಜನ ಉಂಟಲೆ ಮಾರ್ರೆ ಒಂಜಿ ಪಿಲಿಕುಲಪ್ಪ ಪಿಲಿಕುಲು ಕಾಮಿಡಿ the ಪಿಲಿಕುಲು ಕಾಪಿ ಕಾಡ್ರ ಬಿತ್ತಲಡು ರಂಗು ಗುಂಚಡು.